ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲಿನ ಸೇರಿಗೇಡು ಗೇನ ಪೊಲಬುದ ಪರಪು ಎಗ್ಗೆ 145 ನಡಪರ ಉಂಡು. ಈ ಕಾರ್ಯಕ್ರಮ ನಿರೂಪಣೆ ಮಲ್ತೊಂದಿಪ್ಪುನ ಎನ್ನ ಪುದರ ಶುಭಾಶಯ 2ನೇ ವರ್ಷದ ತುಳು MA ಕಲ್ಪಾರ್ತಿ. ಇನಿತ ಈ ಲೇಸ್ದ ಗುರ್ಕಾರ್ಮೆ ವಹಿಸೊಂದಿನಾರು ಡಾಕ್ಟರ್ ಸೀಮಾ ಎಸ್ ಶೆಣೈ ಮೇರೆ ನಿರ್ದೇಶಕರು STM MBA ಕಾಲೇಜು ಕುಡ್ಲ ಮೇರಿನ ಈ ಲೇಸ್ ಮೋಕೆಡೆತ್ಕೊನ್ವೆ ಅಂಚನೆ ಇನಿತ ಲೇಸ್ದ ಗೇನ ಪೊಲಬು ಕೊರ್ಪಿನಾರು ಡಾಕ್ಟರ್ ಸುಲತಾ ಮೇಡಮ್ ಇಮೇರು ಆಳ್ವಾಸ್ ಪದವಿ ಪೂರ್ವ ಕಾಲೇಜ್ ಬೆದ್ರ ಮೂತ ಕನ್ನಡ ಉಪನ್ಯಾಸಕರು ಮೇಡಮ್ ಈರೆಲ್ಲ ಈ ಒಂಜಿ ಲೇಸ್ ಮೋಕೆಡೆತ್ಕೊನ್ವೆ. ನನ್ನ ಮಲಪಿನಿರಾದ ಅರುಣ್ ಜಿ ಶೇಟ್ ನಿಕಟ ಪೂರ್ವ ಪದಕರು ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿ ಮೇರೆಲ್ಲ ಈ ಕಾರ್ಯಕ್ರಮದ ಪಾಲು ಪಡೆಯೊಂದುಲ್ಲೇರು ಮೇರೆಲ್ಲ ಈ ಲೇಸ್ಗ್ ಮೂಕಿಡೆತ್ಕೊನುವೆ. ನನ್ನ ಮಾನಾಧಿಕದ ಬಿಂಡಿರಾದ ಎಸ್ ದಾಮೋದರ ಪಾಟಾಳಿ ವ್ಯಕ್ತಿತ್ವ ವಿಕಸನ ತರಬೇತಿದಾರರು ಪುತ್ತೂರು ಮೇರೆಲ್ಲ ಈ ಕಾರ್ಯಕ್ರಮದ ಲೇಸ್ಡ್ ಪಾಲು ಪಡೆಯೊಂದುಲ್ಲೇರು ಮೇರೆಲ್ಲ ಈ ಒಂಜಿ ಲೇಸ್ಗ್ ಮೂಕಿಡೆತ್ಕೊನ್ವೆ. ಅಂಚನೆ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಮುಲ್ತ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಮೇರೆಲ್ಲ ಈ ಒಂಜಿ ಲೇಸ್ಗ್ ಮೋಕೆಡೆತ್ಕೊನ್ವೆ. ನನ್ನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ನಿತ್ಯ ಸಂಯೋಜಕರಾಯನ ಡಾಕ್ಟರ್ ಮಾಧವ MK ಮೇರೆಲ್ಲ ಮೂಕೆಡೆ ಈ ಲೇಸ್ಗ್ ಎತ್ಕೊನ್ವೆ. ನನ್ನ ಲೇಸದ ಸಂಯೋಜಕರಾಯನ ಶ್ರೀಮತಿ ವೇದಸ್ಮಿತಾ ಪ್ರಸಾದ್ ಅಂಚ ತುಳು ಕಲ್ಪಾರ್ತಿಲು ತುಳು ಬಂದುಲೇನ ಈ ಒಂಜಿ ಲೇಸ್ಗ್ ಮೂಕೆಡೆತ್ಕೊನ್ವೆ. ಇತ್ತೆ ಇನಿತ ಲೇಸ್ದ ವಿಚಾರ ತುಳುವ ನೆಲೆಟ್ಟು ತುಡರ ಪರ್ಬ ಪನ್ಪುನ ಈ ವಿಚಾರದ ಬಗ್ಗೆಟ್ಟು ಒಂಜಾತ್ ಗೇನನು ನಮ್ಮ ಈ ಲೇಸ್ಡ್ ಪಡೆಯೋನ್ಗ ಈ ಗೇನದ ಪೊಲಬು ಇನಿ ಕೊರೊಂದಿಪ್ಪುನಾರು ಗೇನ ಪಟ್ಟೊಂದಿಪ್ಪುನಾರು ಡಾಕ್ಟರ್ ಸುಲತಾ ಇತ್ತೆ ಗೇನದ ಪೊಲಬು ಕೊರಡು ಪಂಡದು ಮೇರಿನ ಭಿನ್ನೈತ ಮಲ್ತೊನ್ವೆ. ಸುಲತಾ ಮೇಡಮ್ ಇರ ಅನ್ಮ್ಯೂಟ್ ಮಲ್ತ್ ಪಾತಿರುಳ್ಳಿ ಮೇಡಮ್. ಮೇಡಮ್ ತಿರ್ತ್ ಆಡಿಯೋ ಆನ್ ಮಂತ್ಲೆಗೆ ಅಲ್ಪ ಮೈಕ್ ಉಂಡು ಮೈಕಲ್ ಹಾಕೊಂಡತ್ತೆ ಅವೇನ್ ಆನ್ ಮಂತ್ ಪಾತಿರ್ಲೆ. ಹಲೋ ಓಕೆ ಇತ್ತೆ ಪಾತಿರ್ಲೆ ಕೇಂಡು ಪಾತಿರ್ಲೆ. ಓಕೆ ಓಕೆ ಮಾತಿರಗ್ಲ ಸೊಲ್ಮೆಲು ತುಳು ಅಧ್ಯಯನ ಪೀಠ ಕುಡ್ಲ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಕಾಲೇಜು ಅಂಚನೆ ಮಾತ ಸಂಘಲು ಸೇರ್ದು ಇನಿ ವ್ಯವಸ್ಥೆ ಮಲ್ತಿಪ್ಪುನ ಈ ಕಾರ್ಯಕ್ರಮಟ್ ಪಾಲ್ ಪಡನ್ರೆ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಅಂಚನೆ ಒಂತೆ ಪೋಡಿಗೆಲ ಆವೊಂದುಂಡು ದೇಗ್ ಪಂಡ ಎನ್ನ ಅಪ್ಪೆ ಭಾಷೆ ಕನ್ನಡ ಎಂಕ್ ನುಪ್ಪು ಕೊರ್ಪಿನ ಭಾಷೆಲ ಕನ್ನಡನೆ ಅಂಡ ಬೆದ್ರಗ್ ಬತ್ತಿ ಬೊಕ್ಕ ಎಂಕ್ ತುಳು ಭಾಷೆದ ಮಿತ್ ಒಂತೆ ಮೋಕೆ ಬತ್ತುಂಡು ಐಟ್ ಪಾತೆರಡು ಪಂಪಿನ ಒಂಜಿ ಆಸೆಡ್ದಾದ್ ಇನಿ ಯಾನ ತುಳುಟು ಪಾತೆರ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೆ ಸುರುಕಾದ ಯಾನು ನಿಗ್ಲು ಮಾತೆರಡ್ಲ ಒಂಜಿ ಕೇನ್ ದಾನ ಪಂಡ ಎನ್ನ ಪಾತೆರಡು ಒಲಾಂಡ ಹೆಚ್ಚು ಕಮ್ಮಿ ಆಂಡ ದಯದೀದ್ ಮಾಪು ಕೊರೋಡು ಒಂಜಿ ಎಲ್ಲಿಯ ಪ್ರಯತ್ನ ಎನ್ನ ತುಳುತ ಇನಿತ ದಿನ ಎಂಕ್ ಕೊರ್ನೆ ವಿಷಯ ತುಳು ನೆಲಟ್ ತುಡರ್ದ ಪರ್ಬ. ಈ ಭೂಮಿಡ್ ನರಮಾನಿನ ಬದುಕು ಉಂತಿನನೆ ನಂಬುಗೆದ ಮಿತ್ ಅಂದೆ ಅನ್ ಪನ್ಪೆ ಆ ನಂಬುಗೆ ಪನ್ಪಿನವು ಬದುಕದ ನಂಬುಗೆಲ ಆದಿಪ್ಪು ಎಂಕ್ಲಿನ ಆಚರಣೆ ಆರಾಧನೆದ ನಂಬುಗೆಲ ಆದಿಪ್ಪು ನಂಬುಗೆ ದಾಂತೆ ನರಮಾನಿ ಬದುಕೆರ ಸಾಧ್ಯ ಇಜ್ಜಿ ಒಂಜಿ ಪಾತೆರನ್ ಪಣ್ಣೊಡುದಾದ ಬಂಡ ನಂಬುಗೆನೆ ಬದುಕತ್ ಅಂಡ ಬದುಕಡು ನಂಬುಗೆ ಬೋಡು ಈ ದಿಸೆಟೆ ಎಂಕ್ಲೆ ಯೋಚನೆ ಮಲ್ಪನಾಗ ಇನಿ ಯಾನ್ ಪಾತೆರಡು ಪಂಡ್ ಎಣ್ಣಿನ ವಿಷಯ ತುಳು ನೆಲಟ್ ತುಡರ್ದ ಪರ್ಬ. ಕಾವೇರಿಯಿಂದಂ ಆ ಗೋದಾವರಿ ವರಂ ಇರ್ದ ನಾಡದ ಕನ್ನಡದ ಪನ್ಪಿ ಲೆಕ್ಕನೆ ಕಾಶ್ಮೀರಡ್ದು
ಕನ್ಯಾಕುಮಾರಿ ಮುಟ್ಟ ವ್ಯಾಪಿಸೈನ ಈ ನೆಲಟ್ ಪರ್ಬಗ್ ಐಡ್ಲ ಈ ತುಡರ್ ಪರ್ಬ ಪಂಡ ಎಂಕಲ್ ದಾದ ಪನ್ಪನ ದೀಪಾವಳಿ ಉಂದೆಕ್ ಮಹತ್ವದ ಸ್ಥಾನ ಉಂಡು. ಬಹುಶಃ ದೀಪಾವಳಿ ಆಚರಣೆದ ಬಗ್ಗೆ ಮಾತೆರಲ್ ಗೊತ್ತಿಪ್ಪುನವೇ ಅವು ಪೊಸತ್ದಾಲ ಅಂಡ ಉಂದೆಕ್ ಐತವೇ ಆಯ್ನ ಒಂಜಿ ಪೌರಾಣಿಕವಾದ ಹಿನ್ನೆಲೆಲ ಉಂಡು. ಎಂಕ್ಲೆಗ್ ಮಾತೆರಗ್ಲ ಗೊತ್ತಿಪ್ಪುಲಕ್ಕನೆ ಈ ದೀಪಾವಳಿ ಆಶ್ವಿನ ಬಹುಳ ಚತುರ್ದಶಿ 14ನೇ ದಿನ ಶುರುವಾಪನ ಚಿತ್ನ ನರಕ ಚತುರ್ದಶಿ ಐಡ್ದು ಬೊಕ್ಕದ ಲಕ್ಷ್ಮೀ ಪೂಜಾ ದಿಪ್ಪು ಬಲಿಪಾಡ್ಯ ಒಂದು ಮಾತ ದೀಪಾವಳಿದ ಬೇತೆ ಬೇತೆ ದಿನಕ್ಲೆನ ಆಚರಣೆ. ನರಕಾಸುರನ ವಧೆ ಪಂಡದು ಉಂಡು. ನರಕಾಸುರೆ ಪನ್ಪಿನಾಯೆ ಆಯೆ ಕಾಮರೂಪಿ ಭೂದೇವಿನ ಮಗೆ. ಆಯನ ಕಾಮನ್ ಕಮ್ಮಿ ಮಲ್ಪರದಾತ್ರ ಆಯ ಮಲ್ತಿನ ಅನಾಚಾರದಾದ ಕೃಷ್ಣ ನರಕಾಸುರನ ವಧೆ ಮಲ್ಪೆ. ನರಕ ಚತುರ್ದಶಿ ಪನ್ಪಿನವು ಎಂಕ್ಲು ಬೆಂದ್ರಗ್ ನೀರ್ ದಿಂಜಾದ್ ಪೂಜೆ ಮಲ್ತದ್ ತೈಲಾಭ್ಯಂಜನ ಪಂದು ಮಲ್ಪೇರ್. ಎಡ್ಮೆದ ಎಣ್ಣೆನ ಮೈಕ್ ಪೂಜೊಂದು ಮಲ್ಪಿನವು ಸ್ನಾನ ಅವುದೇಗ ಪಂಡ ಅವೊಂಜಿ ಸೂತಕನ ಕಳೆಯವನ ಅವಧಿ ಅವು. ನರಕಾಸುರನ ವಧೆ ಆದ್ ಸೂತ ಕಡ್ದೆ ಎಂಕ್ಲು ಪಿದೈ ಬರೋಡು ಅಂಚದ ನರಕಾಸುರ ವಧೆ ಅತ್ತ ನರಕ ಚತುರ್ದಶಿ ಐಡ್ ಬೊಕ್ಕ ಲಕ್ಷ್ಮೀ ಪೂಜೆ ನಡೆಪುಂಡು. ಬಹಳ ಪ್ರಾಮುಖ್ಯವಾಗಿ ಕೇಂಡ ಎಂಕ್ಲೇಡ್ ಬಲಿಪಾಡ್ಯ ಬಲಿ ಚಕ್ರವರ್ತಿನ ವಾಮನ ರೂಪಿ ಆಯ್ನ ಕೃಷ್ಣ ಪಾತಾಳಗ್ ನೂಂಕಿನ ದಿನ ಕಡಬುಡ್ನೆ ದಿನ. ಮಾಮಲ್ಲ ರಾಜಾದಿತ್ಯನ ಬಲಿ ಚಕ್ರವರ್ತಿ ಇಡೀ ಭೂಲೋಕ ಎನ್ನವೇ ಪಂಡದಿತ್ತೆ ಮಹಾದಾನಶೂರೆಲ ಆದಿತ್ತೆ ಅಂಡ ಆಯ್ನ ಅಹಂಕಾರದಾದ ಆಯೆ ಈ ಭೂಲೋಕವನ್ನು ಬುಡ್ದು ಪೋಪುನ ಒಂಜಿ ಕಾಲ ಬತ್ತಂಡು. ವಾಮನ ರೂಪಿ ಆಯ್ನ ಕೃಷ್ಣ ಮೂಜಿಮುಟ್ಟು ಜಾಗಕ್ಕೆ ಎಂದು ಆಯನ ಪಾತಾಳಗ್ ತಳ್ಳುವೆ. ಒಂದು ಮಾತ ದೀಪಾವಳಿದ ಕತೆ ಇಜ್ಜಿಡ ಒಂಜಿ ಪೌರಾಣಿಕವಾದ ಹಿನ್ನೆಲೆ ಒಂದು ಮಾತ ಎಂಕ್ಲೆ ಗೊತ್ತಿತ್ತು ನಾವು ಅಂಡ ವರ್ತಮಾನದ ಈ ಸ್ಥಿತಿಡು ಉಂತದು ಎಂಕ್ಲೆ ಯೋಚನೆ ಮಲ್ಪುನು ದಾದೈನು ದೇಗೆ ಎಂಕ್ಲೆಗೆ ದೀಪಾವಳಿನಿ ಅಗತ್ಯ ಉಂಡು ಪರ್ಬೊಲೆನು ಎಂಕ್ಲು ದೇಗ ಆಚರಣೆ ಮಲ್ಪೊಡು ಮುಂದಿನ ಎಂಕ್ಲಿನಿ ಯೋಚನೆ ಮಲ್ಪೊಡು ಆಯ್ನ ಅಗತ್ಯ ಉಂಡು. ಯಾನ್ ಎಕಡೆ ಪಂಡೆ ನರಕಾಸುರೆ ಕಾಮರೂಪಿ ಪಂಡದು ಇನಿ ನರಕ ಚತುರ್ದಶಿನ ಎಂಕ್ಲ ಆಚರಣೆ ಮಲ್ಪುನ ಮುಖಾಂತರ ನರಮಾನಿನ ಉಲ ಇಪ್ಪುನಂಚಿನ ಕಾಮ ದಾದ ಉಂಡ ಆ ಕಾಮನ ನಿಗ್ರಹ ಮಲ್ಪಿನಂಚಿನ ಅಗತ್ಯ ಎಂಕ್ಲೆಗುಂಡು. ಬಹುಶಃ ಅರಿಷಡ್ ವರ್ಗ ಪಂಡದಾದ ಪನ್ಪನ ಕಾಮ ಕ್ರೋಧ ಮೋಹ ಲೋಭ ಮದ ಮತ್ಸರ ಪಂಡದು ಒಂದು ಒಲ ಪಿದೈಡಿಜ್ಜಿ ಮಾತ ಎಂಕ್ಲಿನ ಉಲ ಇಪ್ಪುನ ಈ ಕಾಮನ ಎಂಕ್ಲು ನಿಗ್ರಹ ಮಲ್ಪುನ ಅಗತ್ಯ ಉಂಡು. ಐಕ್ ಒಂಜಿ ಸಾಂಕೇತಿಕವಾದ ಎಂಕ್ಲಿನಿ ನರಕ ಚತುರ್ದಶಿಡ್ ನರಕಾಸುರನ ವಧೆ ಆಪುಂಡು ಪಂಡದ ಎಂಕ್ಲು ದಾದ ಪನ್ಪನ ಅವು ಕೇವಲ ನರಕಾಸುರನ ವಧೆ ಅತ್ತು ಅವು ಎಂಕ್ಲಿನ ಉಲ ಇಪ್ಪುನ ಕಾಮದ ವಧೆ ಆಗುಡು. ಎಂಕ್ಲ ಉಲ ಎಂಕ್ಲೆ ದಾದ ದೋಷ ಉಂಡ ಆ ದೋಷನ ಎಂಕ್ಲ ಅರ್ಥ ಮಲ್ತೊಂದು ಅವೇನು ನಿಗ್ರಹ ಮಲ್ಪರ ಸಾಧ್ಯ ಅಂಡ ಪ್ರಾಯಶಃ ಒಂಜಿ ಆರೋಗ್ಯಕರವಾಯಿನ ಮನಸ್ಸು ಎಂಕ್ಲೆಗೆ ಕಟ್ಟರ ಸಾಧ್ಯ ಆಪುಂಡು. ಈ ತುಡರ್ ಪರ್ಬದ ಪೊರ್ತುಗು ಲಕ್ಷ್ಮೀ ಪೂಜೆ ನಡಪುಂಡು. ಒಂದು ಲಕ್ಷ್ಮಿ ಬೊಕ್ಕ ನಾರಾಯಣರ ಪಂಡ ಕೃಷ್ಣ ಬೊಕ್ಕ ಲಕ್ಷ್ಮಿ ವಿಷ್ಣು ಬೊಕ್ಕ ಲಕ್ಷ್ಮಿನ ಒಂಜಿ ಸಮಾಗಮ ಉಂಡು.
ಲಕ್ಷ್ಮಿನ ಆರಾಧನೆ ಮಲ್ಪೋಡು ಪಂಡ. ಈ ದೀಪಾವಳಿ ಪರ್ಬದ ಪೊರ್ತುದಾದ ಪಂಡ ನಿಗ್ಲೆ ಮಾತೆರೆಗ್ಲ ತೆರೆದಿತ್ತ ಲೆಕ್ಕನೆ ಬಲಿನ ಪಾತಾಳ ಲೋಕ ಗಡಬುಡ್ನಾಗ ಬಲಿ ಕೇನುವೆಗೆ ಎಂಕ್ ಭೂಲೋಕಕ್ಕೆ ಬರ್ರ ಅವಕಾಶ ಕೊರುವಂದು ಮೂಜು ದಿನತ್ತ ಅವಕಾಶ ತಿಕ್ಕೊಂಡಾಯಗ ಅಂಚಾದ ದೀಪಾವಳಿ ಪರ್ಬದ ಸಮಯಗ ಆಯ ಮೂಜು ದಿನ ಭೂಲೋಕಗ್ ಬರ್ಪೆ. ಆ ಬಲಿ ಚಕ್ರವರ್ತಿ ಭೂಲೋಕಗ್ ಬರ್ಪುನ ಸಮಯ ಎಂಚ ಪಂಡ ಮಾತ ಇಲ್ಲಡ್ಲ ಅರಿಬಾರ್ ನಿಲ್ಕುನ ಸಮಯ ಓಲ್ಲ ದರಿದ್ರ ಇಜ್ಜಿ ಅಂಚಾದ ಒಂಜಿ ಎಡ್ಡೆ ಸಮಯಡ್ ಬಲಿ ಚಕ್ರವರ್ತಿ ಭೂಲೋಕಗ್ ಬರ್ಪೆ. ಆಯ್ನ ಬಹಳ ಮೋಕಿಡ್ ಎದ್ಕುನ್ವೇರ್ ನಮ್ಮ ಜನ ಆಯ್ನ ಪುದರಡ್ ಪೂಜೆ ಆಪುಂಡು, ಲಕ್ಷ್ಮಿನ ಆರಾಧನೆ ಆಪುಂಡು ಪಂಡ ಈ ಸಮಾಜಡು ಶಾಂತಿ ಧರ್ಮ ನೆಲೆಯಾಪುನ ಪೊರ್ತುಡು ಎಂಕ್ಲು ಬಲಿ ಚಕ್ರವರ್ತಿನ ಪುದರಡು ಇಜಿಡ ಲಕ್ಷ್ಮೀ ದೇವಿ ಆರಾಧನೆಯ ಪುದರಡು ಈ ಭೂಮಿಡ್ ಒಂಜಿ ಶಾಂತಿನ ಕಾಪಾಡೋಡು ಇಜಿಡ ಶಾಂತಿ ನೆಲೆಯಾವಡು ಪನ್ಪಿನ ಒಂಜಿ ಆಲೋಚನೆಡು ಎಂಕ್ಲು ಈ ಆಚರಣೆ ಮಲ್ತೊಂದುಲ್ಲ. ಲೋಕಡೊಂಜಿ ನಮ್ಗೆ ಉಂಡು ದಾದ ಪಂಡ ದೀಪಾವಳಿ ಪೊರ್ತುಗು ಬಲಿ ಚಕ್ರವರ್ತಿ ಬರ್ಪೆಗೆ ಆಷಾಢ ಮಾಸದ ಆಟಿ ಸಮಯಡು ಅಪ್ಪೆನ್ ಕಡ ಬುಡ್ಪೆಗೆ ಬಲಿ ಚಕ್ರವರ್ತಿನ ಅಪ್ಪೆ ಈ ಭೂಲೋಕಗ್ ಬರ್ಪಿನ ಸಮಯಡು ಮಾತ ಇಲ್ಲಡ್ಲ ದರಿದ್ರ ನೆಗ್ಲೆ ಗೊತ್ತುಂಡು. ಆಟಿ ಮಾಸ ಪಂಡ ಆ ಸಮಯಡು ಇಲ್ಲಡ್ದ ಆಲ ಇಪ್ಪುಜು ಬೊಕ್ಕೊಂಜು ಪೊರ್ತುಗು ಸುಗ್ಗಿದ ಸಮಯಗು ಮೆಗ್ದಿನ ಕಡ ಬುಡ್ಪೆಗೆ ಪಂಡ ಈ ಭೂಲೋಕನು ಬುಡ್ದು ಪೋಂಡಲ ಬಲಿ ಚಕ್ರವರ್ತಿ ಅದಗದಗ ಈ ಭೂಲೋಕದ ನೆಂಪಾಪುಂಡು ಬೊಕ್ಕ ಯಾನು ಭೂಲೋಕ ಕೋಡು ಪನ್ಪಿನ ಒಂಜಿ ಆಸೆ ಬರ್ಪುಂಡು. ಒಂಜಿ ಕಾಲಡ್ ಈ ಭೂಲೋಕಡು ಮಾಮಲ್ಲ ರಾಜೆ ಆದ್ ಈ ಭೂಮಿಗೆ ಯಾನೇ ಅಧಿಪತಿ ಪಂಡದು ಮೆರೆಂದಿತ್ತಿನ ಬಲಿ ಚಕ್ರವರ್ತಿಗು ಪಾತಾಳಗು ಪೋಯಿ ಬೊಕ್ಕ ಈ ಮಣ್ಣದ ನೆಂಪಾಪುಂಡು ಭೂಮಿ ಬೋಡಾಪುಂಡು ಪಂಡ ಅವು ಬಲಿ ಚಕ್ರವರ್ತಿನ ಆಸೆ ಆಗ್ತು ಈ ನರಮಾನಿಗ್ ಈ ಭೂಮಿಡ್ ಇಪ್ಪುನಾತ್ ದಿನ ಈ ಭೂಮಿದ ಮಾತ ಐಸಿರಿಲು ದಾಲ ಉಂಡ ಅವು ಎಂಕ್ ಬೋಡು ಯಾನೇ ಐಕ್ ಗುರ್ಕಾರೆ ಆವೋಡು ಮಾತ ಎಂಕ್ ತಿಕ್ಕೊಡು ಪನ್ಪಿನ ಒಂಜಿ ಹಪಹಪಿದಾದ ಉಂಡು ಅವೇನು ಬಲಿ ಚಕ್ರವರ್ತಿನ ಮೂಲಕ ಎಂಕ್ಲಿನಿ ತೆರೆಯನ್ರ ಸಾಧ್ಯ ಆಪುಂಡು ಅಂದೆ ಪನ್ಪೆ. ಅಂಚಾದ ಆ ಬಲಿ ಚಕ್ರವರ್ತಿನ ವಾಮನ ರೂಪಿ ಕೃಷ್ಣೆ ಪಾತೋሎ ಕೆಡಬುಡ್ಪೆ. ಕೃಷ್ಣನ ಅವತಾರಡು ಒಂಜಿ ವಾಮನ ರೂಪಿ ಎಲ್ಲಿ ಆದ ತೋಜುನ ಪರಮಾತ್ಮ ಮಾಮಲ್ಲ ರಾಜನ ಪಾತಾಳ ಕಡಬುಡ್ಪೆ. ಇಡೀ ಲೋಕನು ಬಹಳ ಸೂಕ್ಷ್ಮ ದೃಷ್ಟಿಡ್ ತೂಪಿನಂಚಿನ ಕೃಷ್ಣ ಪ್ರೀತಿನ ಮೋಕೆನ ಇಡೀ ಲೋಕಗ್ ಪಟ್ಟುನ ಕೃಷ್ಣೆ ವಾಮನ ರೂಪಿಯಾದ ಬತ್ತದ ಬಲಿ ಚಕ್ರವರ್ತಿನ ಪಾತಾಳಗ ತಲೆ. ಈ ನೆಂಪು ಎಂಕ್ಲೆಗ್ ವರ್ಷಕ್ಕೆ ಒಂಜಿ ಸರ್ತಿ ಆಂಡ ಬತ್ತಂಡ ಎಂಕ್ಲ ಆಚರಣೆ ಮಲ್ಪುನ ಈ ಪರ್ಬದ ಆದ ಉಂಡು ತುಡರ್ದ ಪರ್ಬ ಅವು ನಿಜವಾದ್ಲ ಐಕೊಂಜ ಅರ್ಥ ತಿಕ್ಕೊಂಡು ಅಂದ್ ಯಾನ ಎಣ್ಣುವೆ ಬಜಿ ಇಲ್ಲಡು ಒಂಜೀತ್ ಅಟಿಲ್ ಮಲ್ತದು ನಮುನೆ ಕಜ್ಜಾಯ ಮಲ್ತದು ತಿನ್ಪಿನ ಆತೆ ಹತ್ತು ಪರ್ಬ ಪಂಡ ಎಂಕ್ಲಿನ ಹೊಸ ದುತ್ತೈತ ಇಪ್ಪ ಇಜ್ಜಿಡ ಮಾತ ಬಂದುಲೇನು ಒಟ್ಟು ಮಲ್ತದು ಏನೊಂಜಿ ಪಾತೆರ ಪನ್ನೋಡು ಪರ್ಬಲು ದೇಗ ಬೋರ್ಡು ಎಂಕ್ಲೆಗ್ ಪಂಡ ಭಾವನಾತ್ಮಕವಾದ ಎಂಕ್ಲೇನು ಒಂಜಿ ಮಲ್ಪುನ ಒಂದು ಅವಕಾಶ ಇತ್ತಂಡ ಅವು ಪರ್ಬಲಿನ ಮೂಲಕ ಅಂದೆನ್ ಕಾಪುಂಡು. ವಾ ಜಾತಿ ಧರ್ಮ ಭೇದದಾಂತೆ ನಮ್ಮ ಮಾತ ಒಂಜೇ ಪನ್ಪಿನ ಒಂಜಿ ಅವಕಾಶ ಎಂಕ್ಲೆ ತಿಪ್ಪುನು ಭಾವನಾತ್ಮಕವಾದ ಎಂಕ್ಲು ಒಂಜಾವುಡು ಪನ್ಪಿನ ಒಂಜಿ ಆಸೆ ಎಂಕ್ಲೆಗ್ ಬರ್ಪುನು ಇಂಚಿತ್ನ ಒಂಜಿ ಆಚರಣೆದ ಮೂಲಕ ಅಂದೆನ್ ಪನ್ಪೆ. ಅಂಚಾದ ಬಹಳ ಸಂಭ್ರಮ ಸಡಗರಡು ಎಂಕ್ಲು ದೀಪಾವಳಿ ಪರ್ಬನ ದಾದ ಆಚರಣೆ ಮಲ್ತೊಂದುಲ್ಲಾತ ಒಂದು ಕೇವಲ ತೋರಿಕೆಗಾದ ಆಪನ ಆಚರಣೆ ಆಯ್ತು ಒಂದು ಆಂತರಂಗಿಕವಾದ ಬದಲಾವಣೆ ಎಲ್ಲ ಅಂದು ಅಂದೆ ಅನ್ಪನ್ಪೆ. ಬಹಿರಂಗವಾದ ಎಂಕ್ಲು ಈ ಪರ್ಬದ ಆಚರಣೆ ದಾದ ತೋಜುಂಡ ಎಂಕ್ಲೆಗೆ ಲೋಕುಡು ಅಣ್ಣ ಅವು ಆತೆ ಆತ್ ಎಂಕ್ಲು ಉಲೈ ಬದಲಾವಡು ಅಂತರಂಗ ಶುದ್ಧಿ ಪಡೆದ ದಾದ ಉಂಡು ಆ ಅಂತರಂಗ ಶುದ್ಧಿ ಆಂಡ ಬಹುಶಃ ಬಹಿರಂಗ ಶುದ್ಧಿಗೆ ಅರ್ಥ ಬರ್ಕೊಂಡು ಒಂದು ಅನ್ನವೆ. ಈ ನಿಮಿತ್ತ ದೀಪಾವಳಿ ಪರ್ಬದ ಆಚರಣೆ ಎಂಕ್ಲು ಮಲ್ಪೊಡಾಯಿನ ಅಗತ್ಯ ಉಂಡು. ನನೊಂಜಿ
ದುಂಬುದ ಪೀಳಿಗೆಗು ಇಜಿಡ ಎಂಕ್ಲೊಟ್ಟಿಗೆ ಪುನಃ ಎಲ್ಲಿಯ ಜೋಕ್ಲಿಗೂ ಈ ಪರ್ಬಲೆನ ಮೂಲಕ ಎಂಕ್ಲು ಪನ್ನೋಡಾಯಿನದ ಆದ ಪಂಡ ಎಂಕ್ಲ ಜೀವನಡ್ ಅತಡು ಎಂಕ್ಲ ಬದುಕಡು ಸುಖ ಸಂತೋಷ ಇಪ್ಪುಂಡು ಆಂಡ ಎಂಕ್ಲು ಅವೇನು ನಾಡುಡು ಇತ್ತಿನ ಸುಖನು ಇತ್ತಿನ ಸಂತೋಷನು ಎಂಕ್ಲು ಬರೀಕ್ ಪಾಂಡ ಜೀವನ ಪೂರ್ತಿ ದುಕ್ಕುಡೆ ಮುರುಕುದು ಪೋಪುಂಡು ಅಂಚಾದ ಈ ಪರ್ಬದ ನೆಪಟ್ಟು ಹೊಸ ಕುಂಟು ಪಾಡ್ನಾದಿಪ್ಪು ಅತ್ತಿಜ ಪಟಾಕಿಲನ ಸದ್ದಾದಿಪ್ಪು ಒಂದು ಮಾತ ಜೋಕ್ಲೇಡ ಬಹಳ ಕುಸಿನು ಮೋಕೆನು ಉಂಟು ಮಲ್ಪುಂಡು ಈ ಮೂಲಕ ಎಂಕ್ಲು ದೀಪಾವಳಿ ಪರ್ಬನ ಆಚರಣೆ ಮಲ್ಪುಡಾಯಿನ ಅಗತ್ಯ ಉಂಡು ಅಂದೆ ಅನ್ಪನ್ಪೆ ಎಂಕ್ಲೆನ ಪುರಾಣದ ಕತೆ ಉಂಡು ಭಾವನಾತ್ಮಕವಾದ ಸಂಬಂಧ ಉಂಡು ಐತಿಹಾಸಿಕವಾದ ಹಿನ್ನೆಲೆ ಉಂಡು ಒಂದೇನು ಮಾತ ದೀವೊಂದು ಎಂಕ್ಲು ಮಲ್ಪಿನಂಚೆತ್ತಿನ ಆಚರಣೆದಾದ ಉಂಡು ಅವು ಓಲಾಂಡ ಎಂಕ್ಲೆನ ಬದುಕನ್ನ ಬದಲಾಯಿಸರ ಸಾಧ್ಯ ಆಂಡ ಎಂಕ್ಲೆನ ಯೋಚನೆಯನ್ನು ಬದಲ್ ಮಲ್ಪರ ಸಾಧ್ಯ ಆಂಡ ಪ್ರಾಯಶಃ ಎಂಕ್ಲು ಆಚರಣೆ ಮಲ್ಪನ ಈ ಪರ್ಬಲ್ ದಾದ ಉಂಡ ಐಗ್ಲಿಗ್ ನಿಜ ಆ ಪರ್ಬಕ್ ನಿಜವಾದ ಅರ್ಥ ಬರ್ಕೊಂಡು ಒಂದೇ ಅನ್ಪನ್ಪೆ ಇನಿ ಎಂಕ್ಲು ಪನ್ಪ ಒಂಜಿ ಕಾಲಡ್ ಬಲಿಚಕ್ರವರ್ತಿ ಇತ್ತೆಗೆ ನರಕಾಸುರ ಇತ್ತೆಗೆ ಅನ್ನು ಅಂಡ ಎಂಕ ಆಪುಂಡು ಓ ಯಾಪನೋ ಇತ್ತಿನ ಬಲಿಚಕ್ರವರ್ತಿ ಓಲೋ ಇತ್ತಿನ ನರಕಾಸುರನ ಬಗ್ಗೆ ಎಂಕ್ಲು ಕಣ್ಣೆಡು ತೂವಂದಿನ ನರಕಾಸುರೆ ಅಥವಾ ಬಲಿಚಕ್ರವರ್ತಿ ಬಗ್ಗೆ ಎಂಕ್ಲು ಯೋಚನೆ ಮಲ್ಪೋಡು ದುಂಬು ನಮ್ಮ ನಡುಟೆ ಇಪ್ಪಿನ ನರಕಾಸುರೆ ಅಥವಾ ಬಲಿಚಕ್ರವರ್ತಿ ದೇಗ ಪಂಡ ಎಂಕ್ ಏತೋ ಸರಿ ಆಪುಂಡು ಈ ಕಲಿಯುಗನ್ ತುನಗ ಪುರಾಣದ ಕಾಲನೇ ಎಡ್ಡೆ ಇತ್ತಿಂಡದ ಅನ್ನ ದೇಗ ಪಂಡ ಅವು ರಾಮನ ಕಾಲ ಇಪ್ಪು ಕೃಷ್ಣನ ಕಾಲ ಇಪ್ಪು ಏರಾಂಡಲ ತಪ್ಪು ಮಲ್ತೆಂಡ ಅನಾಚಾರ ಮಲ್ತೆಂಡ ಅಗ್ಲಿಗೆ ಶಿಕ್ಷೆ ಕೊರ್ರೆಗ್ ದೇವೆರು ವಾವಾ ಅವತಾರಡ ಮತ ಬರೊಂದಿತ್ತೇರು ಆಂಡ ಇನಿ ಎಂಕ್ಲು ಉಂತಿನ ಈ ಕಲಿಯುಗದ ಈ ನೆಲದಾದ ಉಂಡು ಇನಿಲ ಬೊಡಾಯಿನ ತನಾಚಾರ ಆಪುಂಡು ಬೊಡ್ಚಿದಿನ ಬೇರೆ ಮಸ್ತ್ ಆಪುಂಡು ಅಂಡ ಇನ್ ಏರು ಶಿಕ್ಷೆ ಕೊರ್ಪುನಾಗಲು ಆ ಕಾಲದ ರಾಮ ಆ ಕಾಲದ ಕೃಷ್ಣ ಏರ್ಲ ಇನಿ ನಮ್ಮ ನಡುಟು ಇಜ್ಜೆರು ಅಂಡ ರಾಕ್ಷಸತ್ವ ತಾಮಸ ಗುಣ ಜನಕ್ಲೆಡ್ ಜಾಸ್ತಿ ಅವನುಂಡು ಮುಂದಕ್ಕೆ ಮಾತ ಪರಿಹಾರ ಎಂಚು ತಿಪ್ಪುಂಡು ಪಂಡ ಏರೋ ಬತ್ತದ ಎಂಕ್ಲೆಗ್ ರಕ್ಷಣೆ ಕೊರ್ಪೇರು ಏರೋ ಎಂಕ್ಲಿನ ಪರವಾದ ಉಂತುವೇರು ಪಣಪಿನ ದಿನ ಉಂದಾತ್ತು ಅಂಡ ನಮ್ಮ ನಡುಟಿಪ್ಪುನ ದುಷ್ಟ ಶಕ್ತಿಲ ದಾದ ಉಂಡು ತಾಮಸ ಪ್ರವೃತ್ತಿದಗ್ಲ ಏರುಳ್ಳೇರೋ ಆಗ್ಲೇನು ಭಾವನಾತ್ಮಕವಾದ ಮಾನಸಿಕವಾದ ಬದಲ್ ಮಲ್ಪುನಂಚಿನ ಕೆಲಸ ಅವು ನಮ್ಮಡ್ದೇ ಆಗೋದು ವಾ ದೇವಿರ್ ಬತ್ತದ್ಲ ಎಂಕ್ಲೇನು ಉದ್ಧಾರ ಮಲ್ಪೇರು ಪಂದುಕುಲ್ಲ ರಾಪುಜಿ ಎಂಕ್ಲು ಉದ್ಧಾರ ಮಲ್ತೊನ್ನ ಎಂಕ್ಲ ನಡುಟಿಪ್ಪುನ ದುಷ್ಟ ಶಕ್ತಿలను ಎಂಕ್ಲು ಸರಿ ಮಲ್ಪುನ ಜವಾಬ್ದಾರಿನ ಎಂಕ್ಲು ವಹಿಸೊಂಡ ಪ್ರಾಯಶಃ ಈ ಪರ್ಬೊಲೆಗ್ ನಿಜವಾದ ಅರ್ಥ ಬರ್ಕೊಂಡು ಅಂದು ಯಾನೆ ಎನ್ನುವೆ ಮಾತ ಕಾಲಡ್ಲ ಎಡ್ಡೆನಗ್ಲ ಇಪ್ಪೇರು ಹಾಲ್ ಜನಲ ಇಪ್ಪೇರು ಪ್ರಪಂಚ ಪಂಡ ಆತೆ ಎಂಕ್ಲವೇನು ಎನ್ನೋಡು ಅಂಡ ಒಂಜ ಆರೋಗ್ಯಕರವಾದ ಮನಸ್ಸನ್ನ ಕಟ್ಟೆರೆದು ಒಂಜ ಆರೋಗ್ಯಕರವಾದ ಸಮಾಜ ನಿರ್ಮಾಣ ಆವಡು ಕೇನು ಜೊತೆ ಕೇನು ಜಿ ಮ್ಯಾಮ್. ಹಲೋ ಕೇನು ಜಿ ಹಲೋ ಮ್ಯಾಮ್. ಕೇನು ಜಿ ಕೇನುಜಾ ಕೇನೊಂದಿ ಜಿ ಇತ್ತಿಕೇನುಂಡು ಮೇಡಮ್ ಪಾತಿರ್ಲಿ ಇತ್ತಿಕೇನುಂಡು ಎಕಡೆ ಬ್ರೇಕ್ ಆಂದಿತ್ತನೆ ಇತ್ತಿಕೇನುಂಡು ಅಂಚಾದು ಈ ಸಮಾಜಡು ವಾಕಾಲಗ್ಲ ಇಪ್ಪುನ ಕೆಟ್ಟ ಮನಸ್ಸು ದಾದ ಉಂಡು ಅವಿನ ಮಾತ ದೂರ ಮಲ್ಪಿನಂಚಿನ ಒಂಜಿ ಎಡ್ಡೆ ಕೆಲಸ ಈ ಪರ್ಬಲೆನ ಮೂಲಕ ಆವಡು ಪನ್ಪಿನವು ಎನ್ನ ಆಲೋಚನೆ. ಬಲಿಚಕ್ರವರ್ತಿ ಕೇವಲ
ಆಯೆ ದುಷ್ಟೆ ಅತ್ತ ಅಹಂಕಾರ ಮಾತ್ರ ಅತ್ತು ಆಯಡ್ಲ ಎಡ್ಡೆ ಗುಣ ಇತ್ತಂಡು ಮಹಾದಾನಶೂರ್ಯ ಆದಿತ್ಯ ಆಯೆ ಅಂಚಿತ್ನ ದಾನ ಗುಣ ನಮ್ಮಟೇನಿ ಬರೋಡು. ಒಂಜಿ ತಾಕತ್ ಶಕ್ತಿ ಅವು ನಿಜವಾದ ಆಳ್ವಿಕೆ ಆದ ಬತ್ತಂಡ ಅವು ಬಾರಿ ಎಡ್ಡೆ ಅಂಚಿತ್ನ ಒಂಜಿ ಸಾಮರ್ಥ್ಯನು ಅಂಚಿತ್ನ ಒಂಜಿ ಶಕ್ತಿನು ನಮ್ಮ ಇನಿ ಪಡೆತನ್ನ ಅಗತ್ಯ ಉಂಡು ಅಂದೆ ಅನ್ಪನ್ಪೆ. ಅಂಚಾದ್ ದೀಪಾವಳಿ ಪರ್ಬ ಪನ್ಪಿನವು ಅವು ಸಂಭ್ರಮದ ಪರ್ಬ ಆಪುಂಡು, ಅವು ಸಂತಸದ ಪರ್ಬ ಆವಡು. ಅವು ನರಮಾನಿಲು ಒರಿಯಡ್ದು ಒರಿಯನ್ ಒರಿ ಅರ್ಥ ಮಲ್ತೊಂದಂಚಿನ ಒಂಜಿ ಪರ್ಬ ಆದ್ ಮೂಡ್ದು ಬತ್ತಂಡ ಐಡ್ದು ಮಲ್ಲ ಓಲ ಇಜ್ಜಿ ಅಂದೆ ಅನ್ಪನ್ಪೆ. ಬಹುಶಃ ಈತಿ ವಿಚಾರನ ಯಾನು ಪಂಡ್ ಎಂಕ್ ಅವಕಾಶ ಕೊರ್ನ ಮಾತೆರೆಗ್ಲ ಯಾನು ಸೊಲ್ಮೆ ಸೊಂದ ಒಂದು ಎನ್ನ ಪಾತೆರ್ನ ಮುಕ್ತಂದುಲ್ಲೆ. ನಮಸ್ಕಾರ. ಸೊಲ್ಮೆಲು ಮೇಡಮ್ ಈತ್ ಪೊರ್ತು ಗೇನದ ಪೊಲಬುಡು ತುಡರ ಪರ್ಬೋದ ಪಿರವುಡಿಪಿನ ಆಶಯಲೇನು ಕೊರ್ಲುಡೆ ತೆರಿಪಾದ ಕೊರಿಯರ್ ಡಾಕ್ಟರ್ ಸುಲತಾ ಮೇಡಮ್ ಇರೆಗ್ ಸಂಸ್ಥೆಲಿನ ಪರವಾದ ಸೊಲ್ಮೆಲಿನ ಸಂದ ಒಂದುಲ್ಲೆ. ಅಂಚನೈತೆ ನಮ್ಮೊಟ್ಟುಗ ಮಲ್ಲಬೆನ್ನೆರಾದ ಅರುಣ್ ಜಿ ಶೇಟ್ ನಿಕಟಪೂರ್ವ ಪದುಕೇರು ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿ ಮೇರು ಉಲ್ಲೇರು. ಸೊ ಮೇರಿ ಲೇಸ್ದ ಬಗ್ಗೆ ಒಂಜಿ 2 ಪಾತಿರ ಪನ್ನೋಡು ಪಂಡದು ಭಿನ್ನಾಯ್ತ ಮಲ್ತೊಂದುಲ್ಲೆ. ಮಾತೆರ್ಲಿಗ್ಲ ಸೊಲ್ಮೆಲು ಎಂಕ್ ತುಳು ಭಾಷೆಡ ಮಿತ್ತ ಬಾರಿ ಮೋಕೆ ಉಂಡು ಆಂಡ ಎನ್ನ ಮಾತೃಭಾಷೆ ಕೊಂಕಣಿ ಇಲ್ಲೆಡೆ ಪಾತ್ರನ ಬೊಕ್ಕ ವ್ಯವಹಾರಡು ಬೊಕ್ಕ ಕನ್ನಡ ಭಾಷೆಡು ಪಾತ್ರನ ಇಂಚನೆ ಲೋಕದ ಮಧ್ಯಕ್ಕೆ ಪಾತ್ರನಾಗ ಎಡ್ಡೆಡು ಪಾತ್ರ ಬಕ್ ಭಾಷಣ ಮಲ್ಪುನಿ ಅವು ಭಾಷೆ ತುಳು ಭಾಷೆಡ ಪಾತ್ರ ಮನಕ್ ಒಂತ ಪೋಡಿಗೆ ಆಪುಂಡು ಪಂಡ ಆತ್ ಸ್ಲೋಡ್ ಎಂಕ್ ತುಳು ಭಾಷೆಡ್ ಒಂದಿ ಪದ ಕಟ್ಟದ ಪಾತ್ರೆ ಆವೊಂದು ಏನ್ ಎಂಕ್ ಮಲ್ಲ ಬಿಲ್ನೆರಾದ್ ನೀವು ಕರೆದಾಗ ನಾನು ಹೇಳಿದ್ದೆ ಯಾರೇ ನಮ್ಮ ಪ್ರಸಾದ್ ಅಂಚನ್ ಅವ್ರು ನಂಗೆ ಫೋನ್ ಮಾಡಿದ್ರು, ಹೀಗೆ ಅತಿಥಿಗಳಾಗಿ ಒಂದು ಈ ಗೂಗಲ್ ಮೀಟ್ ಕಾರ್ಯಕ್ರಮ ಇದೆ ಅದಕ್ಕೆ ಬರಬೇಕು ಅಂತ ನಾನು ಆಗ ಹೇಳಿದ್ದೆ. ನನಗೆ ತುಳು ಭಾಷೆಯಲ್ಲಿ ಅತ್ಯಂತ ಪ್ರೀತಿಯಾದ ಭಾಷೆ. ಈಗ ಡಾಕ್ಟರ್ ಸುಲತಾ ಮೇಡಮ್ ಅವರು ಮಾತನಾಡುವಾಗ ಅದನ್ನ ಹಾಗೇ ಕೇಳ್ತಾ ಇದೆ. ಪ್ರತಿಯೊಂದು ಅಕ್ಷರವೂ ಕೂಡ ಅರ್ಥ ಆಗುತ್ತೆ, ಆದರೆ ರಿಪ್ಲೈ ಕೊಡ್ಲಿಕ್ಕೆ ಬಂದಾಗ ಮಾತ್ರ ಸ್ವಲ್ಪ ಯಾವ ಶಬ್ದಗಳನ್ನು ಹಾಕಿ ಮಾತಾಡ್ಬೇಕು. ಹಾಗೆ ನನ್ನ ವ್ಯವಹಾರಿಕತೆಯಲ್ಲಿ ನಾನು ಆಕ್ಚುಲಿ ಜ್ಯುವೆಲರ್ಸ್ ನಡೆಸುವ ತುಳು ಭಾಷೆಯಲ್ಲಿ ಅತ್ಯಂತ ಸುಲಲಿತವಾಗಿ ಮಾತನಾಡಬಲ್ಲೆ. ಆದರೆ ಈ ಭಾಷಣ ಅನ್ನತಕ್ಕಂಥ ಒಂದು ಪ್ರಕ್ರಿಯೆಯಲ್ಲಿ ಮಾತನಾಡಬೇಕು ಅಂತ ಹೇಳಿದ್ರೆ ಆವಾಗ ಸ್ವಲ್ಪ ಅಕ್ಷರಗಳ ಹುಡುಕಾಟಗಳನ್ನು ಮಧ್ಯದಲ್ಲಿ ಈ ಭಾಷಣದಲ್ಲಿ ಮಧ್ಯದಲ್ಲಿ ಪೌಸ್ ಬರ್ಲಿಕ್ಕೆ ಪ್ರಾರಂಭ ಆಗುತ್ತೆ. ಹಾಗೆ ಸುಲಲಿತವಾಗಿ ನಾವು ಕನ್ನಡದಲ್ಲಿ ಮಾತನಾಡಬಹುದು. ದಯವಿಟ್ಟು ಎಲ್ಲರನ್ನ ಈ ಒಂದು ವಿಷಯಕ್ಕೋಸ್ಕರ ತಮ್ಮ ಕ್ಷಮೆಯನ್ನು ಮೊದಲೇ ಕೇಳಿಕೊಳ್ತಾ, ನಾನು ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿಯ ಕಳೆದ ನಿಕಟಪೂರ್ವ ಸದಸ್ಯನಾಗಿದೆ. ನನಗೊಂದು ಅವಕಾಶ ಸಿಕ್ತು, ನನಗೊಂದು ಪ್ರೇರಣೆ ಆಯ್ತು. ಏನು ವಿಷಯ ಪ್ರೇರಣೆ ಆಯ್ತು ಅಂತ ಹೇಳಿದ್ರೆ, ಬಲೆ ತಲಿಪಾಲೆ ಅನ್ನತಕ್ಕಂಥ ಒಂದು ಕಾರ್ಯಕ್ರಮ ನಮ್ಮ ಟಿವಿಯಲ್ಲಿ ಬರ್ತಾ ಇತ್ತು. ನನಗೆ ಕೂಡ ಅನಿಸ್ತು, ನನಗೆ ಕೂಡ ಇದೇ ಮಾದರಿಯಲ್ಲಿ ಕೊಂಕಣಿಯಲ್ಲಿ ಯಾಕೆ ಮಾಡಬಾರದು ಅನ್ನುವಂಥದ್ದು ಬಹಳ ಆಸೆ ಇತ್ತು ಕೂಡ. ಈ ಹಿಂದೆ ಒಂದು ಪ್ರಯತ್ನ ಕೂಡ ಆಗಿತ್ತು. ತದನಂತರ ಈ ಒಂದು ವಿಷಯವನ್ನು ನಮ್ಮ ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿ ಮುಂದೆ ಇಟ್ಟಾಗ ಅಲ್ಲಿ ಪಾಸ್ ಆಯ್ತು. ಮತ್ತೆ ಯಯ್ಯ ಬಲೆ ತೆಲಿಪಾಲೆ ಅಂತ ಏನು ಇದೆಯೋ ಅದನ್ನೇ ಯಯ್ಯ ಹಸಯ ಅಂತ ಹೇಳಿದ್ರೆ ಅದರ ಎರಡರ ಅರ್ಥ ಒಂದೇ ಆಗುತ್ತೆ. ಯಯ್ಯ ಹಸಯ ಅನ್ನತಕ್ಕಂಥ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೆ. ಮಾತ್ರವಲ್ಲ, ಅದರ ಆಂಕರಿಂಗ್ ಆಗಿಯೂ ಕೂಡ, ಅದರಲ್ಲಿ ಹಾಡು ಕೂಡ ಹಾಡಿ, ಅದರಲ್ಲಿ ಸಾಹಿತ್ಯ ಕೂಡ ಬರೆದು, ಇದಕ್ಕೆಲ್ಲ ಮೂಲ ಪ್ರೇರಣೆ ಏನಂತ ಹೇಳಿದ್ರೆ ತುಳು ಭಾಷೆಯಲ್ಲಿ ಪ್ರಸಾರವಾಗಿರತಕ್ಕಂಥ ಬಲೆ ತೆಲಿಪಾಲೆ ಬಹಳ ಹಿಟ್ ಕಾರ್ಯಕ್ರಮ. ಅದರೊಂದಿಗೆ ನನ್ನ ಕೊಂಕಣಿ ಭಾಷೆಯಲ್ಲಿ ಬಹಳ ಕಷ್ಟ. ಕೊಂಕಣಿ ಭಾಷೆಯಲ್ಲಿ ಯಾಕಂತ ಹೇಳಿದ್ರೆ ಇಲ್ಲಿ ಬಹಳ ಸೀಮಿತವಾಗಿ ಇರತಕ್ಕಂಥ ಕೊಂಕಣಿ ಭಾಷೆಯಲ್ಲಿ ಜನರಿರುವಂಥದ್ದು. ಆವಾಗ ನನಗೆ ಒಂದೊಂದು ಕಾರ್ಯಕ್ರಮ ಮಾಡ್ಲಿಕ್ಕೆ ಒಂದು ಅವಕಾಶ ಸಿಕ್ತು. ಇದಕ್ಕೆಲ್ಲ ಪ್ರೇರಣೆ ಏನು ಅಂತ ಹೇಳಿದ್ರೆ, ನಾನು ಯಾವ ನೆಲದಲ್ಲಿ ತುಳುನಾಡಿನಲ್ಲಿ ಹುಟ್ಟಿದ್ನೋ ಆ ಹುಟ್ಟಿದ ನೆಲದಲ್ಲಿ ಏನೋ ತುಳು ಭಾಷೆಯಲ್ಲಿ ಬಹಳ ನಂಗೆ ಅಷ್ಟು ಪ್ರೇಮ ಇದೆ. ಆ ಒಂದು ನೆಲೆಯಲ್ಲಿ ಅಲ್ಲಿ ಬಲೆ ತೆಲಿಪಾಲೆಯ ಒಂದು ಪ್ರೇರಣೆಯಿಂದ ನಾವೊಂದು ಕಾರ್ಯಕ್ರಮಕ್ಕೆ ಬಹಳ ಉತ್ತಮ ವಿದೇಶಗಳಲ್ಲಿ ಕೂಡ ಅದು ಹಿಟ್ ಕಾರ್ಯಕ್ರಮ ಅಂತ ಆಯ್ತು.
ಅದಕ್ಕೆ ಮೂಲ ಪ್ರೇರಣೆ ಆದದ್ದು ಬಲೆ ತಿಳಿಪಲ ಅಂತ ಹೇಳಿ ನಮ್ಮ ತುಳು ಕಾರ್ಯಕ್ರಮ. ಈಗಷ್ಟೇ ಬಹಳ ವಿಶದವಾಗಿ ದೀಪಾವಳಿಯ ಬಗ್ಗೆ ಬಹಳ ಸುಂದರವಾಗಿ ಮಾತನಾಡಿದ್ರು ಡಾಕ್ಟರ್ ಸುಲತಾ ಮೇಡಮ್. ಹಾಗೆ ಈ ಕಾರ್ಯಕ್ರಮದಲ್ಲಿ ಆ ಒಂದು ಇನ್ವಿಟೇಷನ್ ನೋಡ್ತಿದ್ದ ಡಾಕ್ಟರ್ ಸೀಮಾ ಶೆಣೈ ಅವರು ಕೂಡ ಇಲ್ಲಿದ್ದಾರೆ. ಹಾಗೂ ಮಾನವಾಧಿಕದ ಬಿನ್ನೇರು ಅತಿಥಿ ಆಗಿರ್ತಾರೆ ಶ್ರೀ ಎಸ್ ದಾಮೋದರ್ ಪಾಟೇಳಿ ಅವರಲ್ಲಿ ಕೂಡ ನಾನು ನಮಸ್ಕಾರವನ್ನು ಹೇಳ್ತಾ, ಈ ದೀಪಾವಳಿ ಹಬ್ಬ ಮೂಲತಃ ಏನು ಅಂತ ಹೇಳಿದ್ರೆ ಕೆಟ್ಟದರ ಮೇಲ್ಗಡೆ ವಿಜಯವನ್ನು ಸಾಧಿಸಿದ್ದು. ಉದಾಹರಣೆಗೆ ರಾಮ ಅಯೋಧ್ಯೆಗೆ ಬಂದಾಗ ಇಲ್ಲಿ ದೀಪಾವಳಿ ಆಚರಿಸಿದ್ರಂತೆ. ಹಾಗೆ ಬಹಳಷ್ಟು ನಮ್ಮ ಪುರಾಣ ಕಥೆಗಳನ್ನು ಈಗಾಗ್ಲೇ ಹೇಳಿದ್ರೆ ಅದನ್ನು ಪುನಃ ಮುಂದುವರಿಸ್ಲಿಕ್ಕೆ ಹೋಗುದಿಲ್ಲ. ನಮ್ಗೆ ಒಂದು ವಿಷಯ, ಉತ್ತರ ಭಾರತದಲ್ಲಿ ಯಾವ ರೀತಿ ದೀಪಾವಳಿ ಆಚರಣೆ ಮಾಡ್ತೀವೋ ಹಾಗೇನೆ ದಕ್ಷಿಣ ಭಾರತದಲ್ಲಿ ಅಂತಲ್ಲ, ಅಲ್ಲಿ ಧನ್ತೆರೆಸ್, ಭಾಯಿದೂಜ್ ಮತ್ತೆ ಹೀಗೆ ಅನೇಕ ರೀತಿಯಲ್ಲಿ ಆಚರಣೆ ಮಾಡ್ತಾರೆ. ಅದರ ಕೆಲವು ಅಂಶಗಳು ಇವಾಗ ನಮ್ಮ ತುಳುನಾಡಿನಲ್ಲಿಯೋ ನಮ್ಮ ದಕ್ಷಿಣದಲ್ಲಿ ಕೂಡ ಅದೇ ರೀತಿ ಆಚರಣೆ ಮಾಡ್ಲಿಕ್ಕೆ ಬಂದಿದೆ. ಮತ್ತೆ ನಮ್ಮ ಮನೆಯಲ್ಲಿ ಹೇಗೆ ಆಚರಣೆ ಆಗುತ್ತೆ ಅದು ಒಂದು ವಿಶೇಷ. ನಮ್ಮಲ್ಲಿ ದೀಪಾವಳಿಯ ದಿನ ಒಂದು ದಿನ ನೀರು ತುಂಬಿಸುವಂಥದ್ದು. ನಮ್ಮ ಅಡಿಗೆ ಮನೆಯನ್ನು ಸ್ವಚ್ಛ ಮಾಡಿಕೊಂಡು ಅದಕ್ಕೊಂದು ದೊಡ್ಡ ಹಂಡೆ ಇರುತ್ತೆ, ಹಂಡೆಯನ್ನು ಕ್ಲೀನ್ ಮಾಡಿಕೊಂಡು ಅದಕ್ಕೆ ನೀರು ತುಂಬಿಸುವಂಥದ್ದು, ಬಾವಿಯಿಂದ ನೀರು ತೆಗೆದು ತುಂಬಿಸುವಂಥದ್ದು, ಅದಕ್ಕೊಂದು ಅಲಂಕಾರ ಎಲ್ಲ ಮಾಡಿರ್ತಾರೆ. ಅದರ ನಂತರ ಅದನ್ನ ನೀರು ಆ ಹಂಡೆಯಲ್ಲಿ ನೀರು ಕಾಯಿಸಿ ಅದರ ನಂತರ ಸ್ನಾನ ಮಾಡಿದ ಮೇಲೆ ನಮ್ಮ ಎಣ್ಣೆ ಹಚ್ಚಿ ಸ್ನಾನ ಮಾಡಿದ ಮೇಲೆ ಅದಕ್ಕೆ ಹೊಸ ಬಟ್ಟೆಗಳನ್ನು ಹಾಕೊಂಡು ಅದಕ್ಕೆ ನಮ್ಮ ತಾಯಿಯೋ ನಮ್ಮ ಅತ್ತಿಗೆಯೋ ನಮ್ಮನ್ನ ಲೈನಲ್ಲಿ ನಿಲ್ಲಿಸ್ತಾರೆ. ಮತ್ತೆ ನಮ್ಗೆ ಆರತಿ ಎತ್ತುವಂಥದ್ದು ಉಂಟು, ವರ್ಷಕ್ಕೊಮ್ಮೆ ಆರತಿ ಎತ್ತುದು ಇವರಿಗೆ. ಮತ್ತೆ ಸಣ್ಣ ಮಕ್ಕಳಿದ್ರು ಕೂಡ ಅವರಿಗೆ ಕೂಡ ಆರತಿ ಎತ್ತುವಂಥದ್ದು. ಅದರ ನಂತರ ಅವರಿಗೊಂದಷ್ಟು ಗಿಫ್ಟ್, ಆ ಸಂದರ್ಭದಲ್ಲಿ ಗಿಫ್ಟ್ಗಳನ್ನು ಕೊಡುವಂಥದ್ದು. ನಂತರ ಒಳ್ಳೆ ಸಿಹಿ ತಿಂಡಿಗಳನ್ನು ಮಾಡಿಕೊಂಡು ಇದು ಮಾಡೋದು, ಈ ರೀತಿಯಾಗಿ. ಮತ್ತೆ ನನ್ನ ವ್ಯವಹಾರ ಕ್ಷೇತ್ರದಲ್ಲಿ ಆ ದೀಪಾವಳಿ ಒಂದು ದಿನ ಅಮಾವಾಸ್ಯೆ ದಿನ ಏನು ಬರುತ್ತೆ ಆವಾಗ ಧನಲಕ್ಷ್ಮಿ ಪೂಜೆ ಅಂತ ಹೇಳಿ ಮಾಡ್ತೀವಿ. ಪ್ರತಿಯೊಂದು ವ್ಯವಹಾರ ಸ್ಥಳದಲ್ಲಿ ಧನಲಕ್ಷ್ಮಿ ಪೂಜೆ, ಧಾನ್ಯಲಕ್ಷ್ಮಿ ಪೂಜೆ ಇದೇ ರೀತಿಯಲ್ಲಿ ಮಾಡ್ತೀವಿ. ಅದೇ ಸಂದರ್ಭದಲ್ಲಿ ಗೋಪೂಜೆ ಇರುತ್ತೆ, ಸಮುದ್ರ ಪೂಜೆ ಇರುತ್ತೆ. ಆದ್ರೆ ಒಂದು ದೀಪಾವಳಿ ಅನ್ನುವಂಥದ್ದು ಇಡೀ ಭಾರತವನ್ನು ಯಾವ ರೀತಿ ಕಟ್ಟಿದೆ ಅನ್ನುವಂಥದ್ದು. ಒಂದು ದೀಪಾವಳಿಯ ಹಬ್ಬದ ನಿಮಿತ್ತ ಇಡೀ ದೇಶದ ಮೂಲೆಗಳಲ್ಲಿ ಪಟಾಕಿ ಸಿಡಿಸುವಂತ ಸಂಭ್ರಮ ಅದೆಲ್ಲ ನಮಗೆ ಗೊತ್ತೇ ಇದೆ. ಆದ್ರೆ ಸಾಂಸ್ಕೃತಿಕವಾಗಿ ಯಾವ ರೀತಿ ನಾವು ಇದರಲ್ಲಿ ತೊಡಗಿಕೊಳ್ತೀವಿ, ಮತ್ತೆ ಅದರಿಂದ ನಾವು ಯಾವ ರೀತಿ ಬಂಧುತ್ವವನ್ನು ನಮ್ಮಲ್ಲಿ ಬೆಳೆಸ್ಕೊಂಡಿದ್ದೀವಿ, ಮತ್ತೆ ಈ ನಾಡಿನಲ್ಲಿ ಹಬ್ಬಗಳು ಇಷ್ಟೆಲ್ಲ ಆಚರಣೆ ಮಾಡಿರೋದ್ರಿಂದಲೇ ನಮ್ಮ ದೇಶ, ನಮ್ಮ ರಾಷ್ಟ್ರ, ನಮ್ಮ ಆ ಸಂಸ್ಕೃತಿಯನ್ನು ನೆನಪಿಸ್ಕೊಳ್ಳಿಕ್ಕೆ ಒಂದು ಅವಕಾಶ ಆಗುತ್ತೆ. ಅದಕ್ಕೋಸ್ಕರ ಈ ದೀಪಾವಳಿ ಅನ್ನುವಂಥದ್ದು ಕೂಡ ಈ ಒಂದು ನಮ್ಮ ಹಿಂದೂ ಸಂಸ್ಕೃತಿಯನ್ನು ನೆನಪಿಸಿಕೊಳ್ಳೋದು, ಆಚರಣೆ ಮಾಡೋದ್ರ ಮುಖಾಂತರ ಒಂದು ಮಾದರಿ ಆಗಿದೆ ಅಂತ ಹೇಳ್ತಾ, ಈ ಒಂದು ಕಾರ್ಯಕ್ರಮದಲ್ಲಿ ನನ್ನನ್ನು ಮುಖ್ಯ ಅತಿಥಿಯಾಗಿ ಕರೆದು ನನಗೊಂದು ಏನು ಗೌರವವನ್ನು ಕೊಟ್ಟಿದ್ರು, ಅದಕ್ಕೆ ತಮಗೆ ಶಿರಬಾಗಿ ಕಾಲು ಮುಟ್ಟಿ ನಮಸ್ಕಾರ ಮಾಡ್ಬೇಕು ಅಂತ ನನ್ನ ಅನಿಸಿಕೆ ಅಂದ್ಕೊಳ್ತಾ ಇದ್ದೀನಿ. ಆದ್ರೆ ನಾನು ಯಾವತ್ತು ಯಾವುದೇ ಒಂದು ಕಾರ್ಯಕ್ರಮದಲ್ಲಿ ಹೋಗ್ಬೇಕಾದ್ರೆ ಯಾವುದನ್ನು ಹೇಳಬೇಕು ಅನ್ನೋದಕ್ಕಿಂತಲೂ ಯಾವುದನ್ನು ಕೇಳಿಕೊಂಡು ನನ್ನಲ್ಲಿ ಏನೋ ನನ್ನ ವಿಚಾರ ಇದೆ ಅದನ್ನು ಇನ್ನಷ್ಟು ಅಪ್ಡೇಟ್ ಮಾಡಬಹುದು ಅನ್ನುವಂಥ ವಿದ್ಯಾರ್ಥಿಯಾಗಿ ಕೇಳ್ಕೊಂಡಿದ್ದೇನೆ. ಡಾಕ್ಟರ್ ಸುಲತಾ ಮೇಡಮ್ ಅವರು ಅದ್ಭುತವಾಗಿ ಪುನಃ ಬಹಳಷ್ಟು ವಿಚಾರಗಳನ್ನು ಮೆಲುಕು ಹಾಕ್ಲಿಕ್ಕೂ ನನಗೆ ಅವಕಾಶ ಆಯ್ತು. ಮತ್ತೆ ಸುಂದರವಾಗಿರತಕ್ಕಂಥ ಒಂದು ತುಳು ಭಾಷೆಯಲ್ಲಿ ಅವರು ಮಾತನಾಡಿದ್ರು. ಅದನ್ನು ಕೇಳೋದಕ್ಕೆ ಕೂಡ ಬಹಳ ಹರ್ಷ ಅನಿಸ್ತು. ನಾನು ತುಳು ಭಾಷೆಯನ್ನು ಪ್ರಪ್ರಥಮವಾಗಿ ಯಾವ ರೀತಿ ಕಲ್ತಿದ್ದೆ, ಯಾಕಂದ್ರೆ ನನ್ನ ಸರೌಂಡಿಂಗ್ಸ್ ನಲ್ಲಿ ಕೊಂಕಣಿ ಅಥವಾ ಕನ್ನಡ ಭಾಷೆಗೆ ಇರುವಂತದ್ದು. ತುಳು ಭಾಷೆಯನ್ನು ಕಲ್ತದ್ದು ಹೇಗೆ ಅಂತ ಹೇಳಿದ್ರೆ, ನಾನು ನಮ್ಮ ಚಿನ್ನದ ಕೆಲಸ ಕಲಿಯುವ ಸಂದರ್ಭದಲ್ಲಿ ಒಬ್ಬ ತುಳು ಭಾಷಿಕರಾಗಿರತಕ್ಕಂಥ ಅವರ ಮನೇಲಿ ಕಲಿಯುವಂತ ಗುರು ಶಿಷ್ಯ ಪದ್ಧತಿಯಲ್ಲಿ ಕಲಿಯುವಂತ ಸಂದರ್ಭ, ಅಲ್ಲಿ ತುಳು ನಾಟಕಗಳನ್ನು ಹಾಕ್ತಾ ಇದ್ರು. ಆ ತುಳು ನಾಟಕಗಳನ್ನು ಕೇಳಿ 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 ಎಷ್ಟು ಕೇಳಿದಂದ್ರೆ ಒಂದೊಂದಷ್ಟು ನಾಟಕಗಳು ನನಗೆ ಬಾಯ್ತದೆಯಲ್ಲಿ ಆ ಡೈಲಾಗ್ಸ್ಗಳು ಬರ್ತಿದ್ವು. ಈ ಟೇಪ್ ರೆಕಾರ್ಡ್ ನಾಟಕಗಳನ್ನು ಹಾಕೋದು, ಅದನ್ನು ಕೇಳೋದು ಬಹಳ ಸುಂದರವಾಗಿ, ಆವಾಗ ಹಾಸ್ಯಮಯ ನಾಟಕಗಳು ಬರ್ತಾ ಇತ್ತು. ಈ ರೀತಿಯಾಗಿ ನಾನು ತುಳು ಭಾಷೆಯನ್ನು ಕಲಿತೆ. ಹೀಗೆ ಒಂದು ಕಲೆಯ ಮಾದರಿಯ ಮುಖಾಂತರ ಒಂದು ಭಾಷೆ ಹೇಗೆ ಹರಡುತ್ತೆ ಅನ್ನೋದಕ್ಕೆ ಮತ್ತೆ ಜೀವಂತವಾಗಿ ಉಳಿಸೋದಕ್ಕೆ ಏನು ಕಾರಣ ಆಗುತ್ತೆ ಅದು ತುಳು ಭಾಷೆ. ಹಾಗೆ ನನಗೆ ಇನ್ನೂ ಕೂಡ ತುಳುವಿನಲ್ಲೇ ಭಾಷಣ ಮಾಡಬೇಕು, ನಾನು ಭಾಷಣ ಮಾಡೋದಕ್ಕೆ ಸಶಕ್ತನಾಗಬೇಕು ಅಂತ ಹೇಳಿ ನನಗೆ ಬಹಳ ಆಸೆ ಇದೆ.
ಮತ್ತೊಂದು ದಿನ ಸಿಗುವಂತ ಸಂದರ್ಭದಲ್ಲಿ ಸಂಪೂರ್ಣವಾಗಿ ತುಳು ಭಾಷೆಯಲ್ಲಿ ನಾನು ಮಾತನಾಡ್ಲಿಕ್ಕೆ ಸಶಕ್ತನಾಗ್ತೇನೆ ಅನ್ನುವಂತಹ ಒಂದು ವಿಷಯವನ್ನು ಮನಸ್ಸಿನಲ್ಲಿ ನಾನು ಇಟ್ಕೊಳ್ತೇನೆ. ಹಾಗೂ ನನಗೆ ಈ ಒಂದು ಅವಕಾಶಕ್ಕೋಸ್ಕರ ತಮ್ಮೆಲ್ಲರಿಗೂ ಮತ್ತೊಮ್ಮೆ ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ತಿದ್ದೇನೆ. ಸೊಲ್ಮೇಲು ಸರ್, ತುಳು ಭಾಷೆ ಹಿಡ್ದು ಕೊಂಕಣಿ ಕಾರ್ಯಕ್ರಮಗಳಿಗೂ ಪ್ರೇರಣೆ ದೆಪ್ಪಂದಿನ ಬಗೆಟ್ ಇರೇನ ಅನುಭವ ಅಂಚನೆ ತುಳು ಭಾಷೆದ ಮೇಲೆ ಮೀತಡಿಪುನ ಮೋಕೆ ನೆತ್ತ ಬಗೆಟ್ಲ ಪಾತಿರಿಯರು ಅಂಚನೆ ತುಳುನಾಡದ ತುಡರ ಪರ್ವದ ವಿಶೇಷತೆನೆಲ್ಲ ತೆರಿಪಾಯರು ಇರೆಗ್ ಮೋಕೆದ ಸೊಲ್ಮೇಲು ಸರ್. ನನ್ನ ದುಂಬುಗು ಮಾನದಿಗೆದ ಬಿನ್ನರಾದ ಎಸ್ ದಾಮೋದರ ಪಾಟಾಳಿ ನಮ್ಮನೊಟ್ಟುಗ ಈ ಲೇಸಡ್ ಪಾಲ್ಪಡೆಯೊಂದಿರು ಮೇರೆ ಪುತ್ತೂರದ ವ್ಯಕ್ತಿತ್ವ ವಿಕಸನ ತರಬೇತಿದಾರ ಇಂಬೇರು ತುಡರ ಪರ್ವದ ಬಗೆಟ್ ಈ ಲೇಸದ ಬಗೆಟ್ ಒಂಜಿ ರೆಡ್ ಪಾತಿರ ಪನ್ನೋಡು ಕಂಡದು ಭಿನ್ನಾಯ್ತ ಮಾಡ್ಕೊಂಡು ಸ್ವಲ್ಪ ಈ ಕಜ್ಜದ ಗುರಿಕಾರನಿಂಚಿನ ನಮ್ಮ ಡಾಕ್ಟರ್ ಸೀಮಾ ಅಕ್ಕೆ ಅವೇ ರೀತಿ ಇನಿ ನಮ್ಮ ತುಳು ಪರ್ಬ ಅಥವಾ ನಮ್ಮ ತುಳು ನೆಲಟ್ ತುಡರ್ ಪರ್ಬ ಪನ್ಪಿನ ವಿಚಾರದ ಬಿತ್ತು ಬಾರಿ ಶೋಕಡೆ ಪಾತೇರಿ. ಕಾರಣ ತುಳು ಪರ್ಬ ಪಂಡ ನಮಕ್ ಮಸ್ತ್ ವರ್ಷೊಡ್ದಿಂಚಿ ನಮ್ಮ ಮಾತ ಆಚರಣೆ ಮಲ್ಪುನಂಚಿನ ಒಂಜಿ ಕಜ್ಜು ಅಂಡ ಅವು ದಯಗೋಸ್ಕರ ಪ್ರಾರಂಭ ಮಲ್ತೇರು ಪನ್ಪಿನ ವಿಚಾರನು ಪೂರ ಬಾರಿ ಪೊರ್ಲುಡೆ ಪನ್ನಂಚಿನ ಸುಲತಾ ಹೆಗಡೆ ಅಕ್ಕೆ ಅವೇ ರೀತಿ ಇನಿ ಬಿನ್ನೆರಾತ ಬೈದಿನಂಚಿನ ಅರುಣ್ ಜಿ ಶೆಟ್ರೆ ಮಾತ ತುಳು ಅಪ್ಪೆನ ಜೋಕ್ಲಾಯ್ ನಂಚಿನ ತುಳು ಬಂದುಲೆ ಬಾರಿ ಶೋಕದ ಒಂಜಿ ಕಜ್ಜ ಒಂದು ಎಂಕ್ ಪಾಲ್ಪಡೆಯರ ಅವಕಾಶ ಏನಿ ಎಂಚ ಪಂಡ ನಮ್ಮ ಡಾಕ್ಟರ್ ಮಾಧವ ಸರ್ ಎನ್ನ ಮಸ್ತ್ ಫ್ರೆಂಡ್ ಅರ್ನ ಮುಖಾಂತರ ಒಂಜಿ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ಬರ್ತದ ಒಂಜಿ ಪಾತೆರ್ ನಂಚಿನ ಅವಕಾಶ ತಿಕ್ಕಂಡು ಒಂಜಿ ಮಾನಾಧಿಕದ ಭಿನ್ನೆ ಆದ ವರ್ಪಿ ನಂಚಿನ ಒಂಜಿ ಅವಕಾಶ ತಿಕ್ಕಂಡು 2007 ಯಾನ್ ಆಕ್ಚುಲಿ ಪುಟ್ಟದಿನಿ ಕೇರಳಾಡ್ ಎನ್ನ ಮಾತೃಭಾಷೆ ಮಲಯಾಳ ಅಂಡ ಕನ್ನಡ ತುಳು ಒಂದು ನಮ್ಮ ಭಾಷೆನೆ ಐನು ಐಕ್ಲ ನಮಕ್ ಬುಡ್ದು ಬಾಡ್ರೆ ಸಾಧ್ಯ ಇದೆ ಪಂಡ ನಮ್ಮ ಇನಿ ಬದುಕು ನಂಚಿನನೆಲ್ಲ ತುಳುನಾಡ್ದನೆಲ್ಲ ಅಂಚಿನ ಒಂಜಿ ತುಳು ಭಾಷೆ ಪಾತೆರ್ ನಂಚಿನ ಒಂಜಿ ಅವಕಾಶಗಳು ತುಳುತೆ ಪಾತೆರ್ ಒಂದುಲ್ಲೆ 2000 ಕಾಸರಗೋಡದ ಬದಿಯಡ್ಕ ಬಂಪಿನ ಒಂಜಿ ಪ್ರದೇಶಡ್ ನಮ್ಮ ಒಂಜಿ ತುಳುವೆರೆ ಆಯನ ಪಂಡ್ ಒಂಜಿ ಭಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ತ ಐತ ಒರಿ ಸದಸ್ಯ ಆದೆಂಕ್ ಪಾಲ್ಪಡೆಯರ ಸಾಧ್ಯ ಆತನು. ಆ ಒಂಜಿ ಕಾರ್ಯಕ್ರಮ ಓಡೆ ಮುಟ್ಟ ಎತ್ತುನ ಪಂಡ ಕೇರಳ ರಾಜ್ಯಡ್ ತುಳು ಭಾಷೆನ್ ಪರಿಚಯದಾಗ ಸೇರ್ಪಾಪಿನಂಚಿನ ಆಡೆ ಮುಟ್ಟ ಒಂಜಿ ಕಾರ್ಯಕ್ರಮ ಒಂಜಿ ಕಜ್ಜ ಆತ ರೀತಿದ ಒಂಜಿ ಪುದರ್ನ ಪಡೆಯರೆ ಸಾಧ್ಯ ಅಂಡ್ ಅಂಚಿನ ಒಂಜಿ ಕಾರ್ಯಕ್ರಮಡು ಭಾಗವಹಿಸೋರಿಗೆಲ್ಲ ಮಸ್ತ್ ಖುಷಿ ಅಂಡ್. ನಮ್ಮ ಜಗತ್ತದ ಶ್ರೇಷ್ಠ ಸಂಪತ್ತು ಒಂದು ಕೆಂಡ ನರಮಾನ್ಯನ ವ್ಯಕ್ತಿತ್ವ ಡೆಂಗುದುಂಡು ಒಂದು ಪನ್ಪೆ. ನರಮಾನ್ಯನ ವ್ಯಕ್ತಿತ್ವ ಪನ್ಪಿನವು ನಮ್ಮ ಜಗತ್ತದ ಶ್ರೇಷ್ಠ ಸಂಪತ್ತು. ಒರಿಯನ ವ್ಯಕ್ತಿತ್ವ ಆ ರೀತಿ ಬೆಳಗೊಂಡು ಆ ರೀತಿ ನಮ್ಮ ಇಡೀ ದೇಶನು ಮಾತ್ರ ಇಡೀ ಪ್ರಪಂಚನ ಬೆಳಗಾಯರ ಸಾಧ್ಯ ಉಂಡು ಪನ್ಪಿನೇನು ಹಿರಿಯ ಅಕ್ಕಲು ಮಸ್ತ್ ಪನ್ಪೇರು. ವ್ಯಕ್ತಿತ್ವ ಪನ್ಪಿನಂಚಿ ನಾವು ಎಂಚ ನಮ್ಮ ದೀಪಾವಳಿದೊಟ್ಟಿಗೂ ಅಥವಾ ನಮ್ಮ ಈ ಪರ್ಬದ ಒಟ್ಟಿಗೆ ಎಂಚ ಸೇರ್ಪಾವಲಿ ಪಂಡ ತುಂಬ ಎಂಕ್ಲು ಎಲ್ಲಿಡಿಪುನ ಸಂದರ್ಭ ಇಪ್ಪ ದೀಪಾವಳಿ ಬರ್ಪುಂಡು ಬಂದು ಕಾತೊಂದಿತ್ತ ದೇಗ ಪಂಡ ಬರ್ಪಿನಂಚಿನ ನಮ್ಮ ಸಂಬಂಧದ ಚಿಕ್ಕಪ್ಪ ಆದಿಪ್ಪು ಅಥವಾ ಮಾಮನಕ್ಲ ಆದಿಪ್ಪು ಮೆಕ್ಲು ಪೂರ ಬಂದಾಗ ಬೇತೆ ಬೇತೆ ರೀತಿದ ಇನಾಮನು ಪತೊಂದು ಬರಂದಿರ್ತೇವೆ. ಅಪ್ಪಗ ಎಂಗ್ಲು ಎಲ್ಲೇ ಉಪ್ಪುನಂಚಿನ ಸಂದರ್ಭ ಒಂಜಿ ಹೊಸ ಡ್ರೆಸ್ ತೂಪುನಿ ಪಂಡ ಬಾರಿ ಕಷ್ಟ ಅಂಡ ಆ ಡ್ರೆಸ್ ಎಂಕ್ಲಿಗೆ ತಿಕ್ಕೊಂದಿತ್ತೀನಿ ಏಪ ಪಂಡ ತುತ್ತಾಯ್ತ ಅಂತ ಬಂದ್ಪದಾದ ಅವು ಏಪ ತಿಕ್ಕೊಂದಿತ್ತೀನಿ ಪಂಡ ಇಂಚಿನ ಒಂಜಿ ಪರ್ಬ ನಡಪಿನಂಚಿನ ಸಂದರ್ಭ ಅಕ್ಲು ಇಲ್ಲಡೆಗೆ ಬಂದಾಗ ಪತೊಂದು ಬರ್ತದೆ. ಬತ್ತದು ಬಲಿಯಂತ್ರನ ಪೂಜೆ ಮಲ್ತದ ಒಟ್ಟುಗು ಒಣಸು ಮಲ್ತದ ಅವು ಒಂಜಿ ಬಾರಿ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ದಿನ ಒಂದಿತ್ತು. ಆ ಒಂಜಿ ದೀಪಾವಳಿನ ಎಂಕ್ಲ ಕಾಪಿನಂಚಿನ ಒಂಜಿ ಸಮಯ ಇತ್ತು. ಅಂಡ ಕಾಲಕ್ರಮೇಣದಾದ ಅಂಡು ಪಂಡ ಈ ಕುಡುಂಬ ಪನ್ಪಿನವು ಬೇತೆ ಬೇತೆ ಆದ್ ಕುಡುಂಬ ಆದಿತ್ತು ನಾವು ಬೇತೆ ಬೇತೆ ಆದ್ ಒಂಜಿ ಇಲ್ಲಲ್ಲಿ 2 ಜನ 3 ಜನ ಇಪ್ಪುನಂಚಿನ ಸಂದರ್ಭ ಅವು ಆಚರಣೆ ಬಾರಿ ಮಲ್ಲ ರೀತಿ ಮಲ್ಪೆರೆಗೆ ಸಾಧ್ಯ ಆವಂತಿನಂಚಿನ ಪರಿಸ್ಥಿತಿ ಬರ್ತದೆ. ಅಂಡ ಇತ್ತೆಲ್ಲ ನಮ್ಮ ಈ ಪರ್ಬ ಪನ್ಪಿನವು ನಮ್ಮ ದಕ್ಷಿಣ ಕನ್ನಡ ಆದಪ್ಪು ಅಥವಾ ತುಳುನಾಡು ಬಾರಿ ಶೋಕುಡಿ ನಡತೊಂದುಂಡು ಇಂದ ನನಲ ನೆಕ್ ದುಂಬು ಒಂದೇ ರೀತಿ ನಡಪಡು ಪನ್ಪಿನಂಚಿನ ಒಂಜಿ ವಿಚಾರನು ಇಂದಕ್ಕೆ ದುಂಬು ಪನ್ನೊಂದುಲ್ಲೆ
ಅವೇ ರೀತಿ ಇನ್ನಿತ್ತ ಈ ಎಲ್ಲೇ ಒಂಜಿ ಲೇಸ್ ಎಲ್ಲೇ ಒಂಜಿ ವ್ಯಕ್ತಿನ ಒಂಜಿ ಲೇಸ್ಗೆ ಲೆತ್ತದ ಒಂಜಿ ಎರಡು ಪಾತೆರೆಗೆ ಅವಕಾಶ ಮಂತಿ ಕೊಡ್ತೀನಂಚಿನ ನಮ್ಮ ಈ ಮಾತ ಬಂದುಲೆಗ್ಲ ಯಾನ್ ಎನ್ನ ಉಡಲ್ ದಿಂಜಿನಂಚಿನ ಒಂಜಿ ಸೊಲ್ಮೇಲೆನ್ ಸಂದಾಯಿತ ಮಲ್ತೊಂದು ಇನಿ ಅವಕಾಶ ಕೊರ್ನಂಚಿನ ಎನ್ನ ದೋಸ್ತಿ ಆಯ್ನಂಚಿನ ನಮ್ಮ ಮಾಧವ್ ಸರ್ಗ್ಲ ಅವೇ ರೀತಿ ಇನ್ನಿತ ಅಧ್ಯಕ್ಷತೆಯನ್ನು ವಹಿಸನಂಚಿನ ಮಾತೆರೆಗ್ಲ ಯಾನ್ ಸೊಲ್ಮೇಲೆನ್ ಸಂದ ಒಂದು ಎನ್ನ ರಡ್ಡು ಪಾತೆರನ್ನು ಉಂತ ಒಂದುಲ್ಲೆ ನಮಸ್ಕಾರ. ಸೋಲ್ಮೇಲು ಸರ್ ತುಡರ ಪರ್ಬದ ಜೋಕುಲಾಟಿಕೆದ ನೆನಪುಲೇನು ಪಟ್ಟೊನ್ನ ಇರೆಗು ಸೋಲ್ಮೇಲು ಅಂಚನೆ ನನ್ನ ದುಂಬುಗು ಗುರ್ಕಾರ್ಮೆದ ಪಾತೆರ ಕೊರ್ರೆಗು ದುಂಬು ಈ ಒಂಜಿ ಲೇಸ್ಡ್ ಪಾಳ್ಪಡೆಯೊಂದಿನ ಏರೆಗಾಂಡ್ಲ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಇಟ್ಟದ ಅಲ್ಲ ಪ್ರಶ್ನೆಲು ಕೇಣರ ಇತ್ತಂಡ ಕೇಣೊಲಿ 2-3 ನಿಮಿಷದ ಅವಕಾಶಲುಂಡು. ನಮಸ್ತೆ ಯಾದವ್. ನಮಸ್ತೆ. ಒಂಜಿ ಪ್ರಶ್ನೆ. ಹಲೋ ಕೇನೋಡತೆ ಪಾತೆರ್ಲೆ ಸರ್ ಕೇನುಂಡು. ಈ ನಮ್ಮ ಪರ್ಬೋಗು ವಿಶೇಷವಾದ ನಮ್ಮ ತುಳುನಾಡದ ತುಡರ್ ಪರ್ಬೋಗು ಪಟಾಕಿ ಎಂಚ ಬತ್ತು ಸೇರಿನಂದು ಎರೆಗಂಡಲ ದೈದಿದು ಗೊತ್ತಿತ್ತಂದ ಈ ಪನೋಡ ಒಂದು ಭಿನ್ನಯ ಪಟಾಕಿದ ಬಳಕೆ ಎಪೋಡ್ದು ಶುರುವಾಂಡ್ ಎಂಚ ಶುರುವಾಂಡ್ ಐತ ಒಂಜಿ ನಾಡಾಟಿಗೆದ ಪ್ರಶ್ನೆ ಇದು ತಿರಿದಿಟ್ಟಿನಕ್ಕಿಂದ ಪನೋಡ ಒಂದು ಭಿನ್ನಯ. ಥ್ಯಾಂಕ್ ಯು. ಎಂಕ್ಲೊಟ್ಟಿಗ ಇಪ್ಪುನಂಚಿದ್ನ ರಿಸೋರ್ಸ್ ಪರ್ಸನ್ ಅಕ್ಲ ನೆತ್ತ ಬಗ್ಗೆ ಉತ್ತರ ಕೊರ ಪ್ರಯತ್ನ ಮಲ್ಪೇರು ಅಕ್ಲೆಡ ಭಿನ್ನೈತ ಮಲ್ತಂದಿಲ್ಲ ಪ್ರಶ್ನೆಗೆ ಇತ್ತು ನೋಡಿ ಕಂಡದು. ಹಲೋ, ಈ ಪಟಾಕಿ ಪನ್ಪಿನವು ಎಂಕಾಪುಂಡ ಒಂಜಿ ಆಧುನಿಕತೆ ಪ್ರವೇಶ ಪಂಡದು ದೇಗ ಪಂಡ ಎಂಕ್ಲಿನ ಕುಸಿಕ್ ಎಂಕ್ಲಿನ ಸಂಭ್ರಮಗು ಒಂಜಿ ಹೊಸ ಶಕ್ತಿ ಬರೋಡ ಅಂಚಾದ್ ಆ ಪಟಾಕಿದ ಒಂಜಿ ಒಂದು ಬೈದಿಂಡು ಎಂಕಾಪುಂಡು ದೇಗ ಪಂಡ ಐಕ್ ಒಂಜಿ ದುಂಬುಡು ಪಟಾಕಿ ಇತ್ತಿನ ಒವೇ ಒಂಜಿ ಒಂದು ಎಂಕ್ಲೆ ತಿಕ್ಕುಜಿ ಅಂಚಾದ ಆಧುನಿಕತೆಯ ಸ್ಪರ್ಶ ಒಂದು ಎಂಕಾಪುಂಡು. ಪಟಾಕಿದ ವಿಚಾರಗಳು ಬಂದಾಗ ದುಂಬು ಪಟಾಕಿ ನಮ್ಮ ಪರ್ಬಗೆ ಎಂಚ ಪುಡಪ ಒಂದಿತ್ತೇರು ಪಂಡ ಒಂಜಿ ಬೆದರದ ತೊಂಡು ಮಲ್ತದ ಎಗ್ಲು ಪುರ ಎಲ್ಲಿ ಪುನಗ ಪಟಾಕಿ ಕರಾಯರೆಗ್ ಪುರ ಕಾಸಿಜ್ಜಂಡು ಆ ಸಮಯಡು ದಾದ ಮಲ್ತೋಯ್ತ ಪಂಡ ನಮಕ್ ಸೀಮೆ ಎಣ್ಣೆ ಚಿಮಿಲ್ದ ಎಣ್ಣೆ ಬಂದ್ಪತ್ತೆ ಅವು ನಮಕ್ ಬಾರಿ ಕಮ್ಮಿ ತಿಕ್ಕೊಂದಿತ್ತು ಆ ಟೈಮ್. ಅಪಾಗ ಒಂಜಿ ಬೆದ್ರದ ಈ ತುದ್ದದ ಒಂಜಿ ದಂಡು ಮಲ್ತದ ಐಕ್ ಒಂಜಿ ಹೊಟ್ಟೆ ಮಲ್ತದ ಒಂಜಿ ಸೈಡ್ ಒಂಚೂರು ಒಂಜಿ ಕುಂಟುನು ದಿಂಜಾವುನಿ ಕೂಡೊಂಜಿ ಸೈಡ್ ನಮ್ಮ ಒಂಚೂರು ತಾರ ಇದು ಚಿಮ್ಮಿಲ್ದ ಎಣ್ಣೆ ಸೀಮೆ ಎಣ್ಣೆನ ಚೂರು ಪಾಡ್ದು ಐಕ್ ಒಂಜಿ ದೊಂದಿಡು ನಮ್ಮ ಸೂ ಕೊರೊಂದಿತ್ತು. ಅಪ್ಪಾಗ ಅವು ನಮ್ಮ ಗರ್ನಾಲ್ ಪುಡ ಲೆಕ್ಕ ಪುಡ ಒಂದಿತ್ತು ದುಂಬುದ ಆಕ್ಚುಲಿ ಪಟಾಕಿ ಪಂಪಿನ ಅವು ವಿಶೇಷವಾದಿತ್ತೀನಿ. ಅವು ಕಾಲಕ್ರಮೇಣದಾದ ಅಂಡು ಪಂಡ ಆತು ಪೂರ ಕಸ್ಟಮರ್ಗೆ ಸಾಧ್ಯ ಇಜ್ಜಿ ಜಸ್ಟ್ ನಮ್ಮ ಒಂಜಿ ಚೂಕೊರ್ದು ಡಕ್ಕನ ಅಂಡ ಅವು ಪುಡಪುಂಡು ಪಂಪಿನ ಉದ್ದೇಶ ಆಧುನಿಕತೆ ಕಡೆ ಪನ್ನಂಚಿನ ಆಧುನಿಕ ರೀತಿಲು ಬತ್ತನ ಆದಿಪ್ಪೆರ್ಲ ಯಾವು ಕೂಡಂಜಿ ದಾದ ಪಂಡ ನಮಕ್ ಕಾಡಿಡು ತಿಕ್ಕೊಂದಿತ್ತನಂಚಿನ ಒಂಜಿ ದೈ ಉಂಡು ಐತ ಪುದರೆಂಕ್ ದಾದ ಅಂದ್ ಬರ್ಪುಜಿ ಐಕ್ ಒಂಜಿ ಓಟೆ ಮಲ್ತದ್ ಒಂಜಿ ಕಾಯಿನ ಪಾಡ್ದು ನಮ್ಮ ಇಂಚ ಸುರಿತದ ಕೊರೊಂದಿತ್ತು. ಅಪಗ ಒಂಜಿ ಪುಡಪುನಂಚಿನ ಸೌಂಡ್ ಕೇಳೊಂದಿತ್ತು ಅದು ಆ ರೀತಿ ಅಂಚಿನಾಡು ಒಂಜಿ ಪುಡಪ ಒಂದಿತ್ತಿ ನಾವು ಎಂಕ್ ನೆನಪು ಹಿಡ್ದು ಬೊಕ್ಕ ದಾದಾಂಡ್ ಪಂಡ ಕೆಲವು ದಿಕ್ಕಿಡ್ ಪುರ ಬೀಜ ಆಯ್ರ ಸ್ಟಾರ್ಟ್ ಆಂಡ್ ಗೇರು ಬೀಜ ನಮಕ್ ಬೀಜ ಆನಾಗ ಬೀಜನು ಸೇಲ್ ಮಲ್ಪುನಿ ಐಟ್ ಪಟಾಕಿ ಪಸಂದ್ ಬರ್ಪುನಿ ಅಂಚ ಪೂರ ದಿನ ಪೋಯ್ಲಕ್ಕುನಿ ಆ ರೀತಿದ ಒಂಜಿ ಕೆಲವು ವ್ಯವಸ್ಥೆಲು ಆಂಡೆಂದು ಬಂದ್ವಿ ನಾವು ಆಂಡ ಪಟಾಕಿ ಬರ್ರೆಗ್ ಕಾರಣ ಅವು ಬೆದರಿಡು ಪುಡಪ ಹಿಡಿದವರ ಅಂದತ್ತು ಆಧುನಿಕತೆಡ್ ಬೇತೆ ಬೇತೆ ರೀತಿದ ಐತೆ ಬಾಂಬುಂದಾದ ಪನ್ಪೇರು ಅವೇ ರೀತಿಡು 1 by 1 ಆದ ಬತ್ತಿನಂಚಿನ ವಿಷಯ ಅಂತ ಎನ್ನ ಒಂಜಿ ಅನಿಸಿಕೆ. ಆಂಡ ಬಾರಿ ಬೇಜಾರ್ದ ವಿಷಯದಾದ ಪಂಡ ಇನಿ ದೀಪಾವಳಿ ಪರ್ಬಡ್ಲ ಪಟಾಕಿದ ಸಂಭ್ರಮನೆ ಜಾಸ್ತಿ ಆತಂಡು ಇನಿ ಪರ್ಬ ಪಂಡ ಪಟಾಕಿ ಅಂದ ಆತಂಡು ನಿಜವಾದ ಹೌದು ಸರಿ ಸತ್ಯಪಾತರಾವ್ ಐಟೊಂಜಿ ಆ ಪಟಾಕಿ ಬರ್ದಾಗ ಒಂಜಿ ಕಾರಣ ಹಿರಿಯರಡು ಪನ್ಪೇರು ಎಂಕುಲು ಇಲ್ಲಡು ಈ ಪರ್ಬ ಇಜಿಂದ ತುಳಸಿದ ಕಟ್ಟೆಡ್ ಮಲ್ಪನ ಪೂಜೆ ಆಚರಣೆ ಮಲ್ತಿನಕ್ ಕುಡೂರಿಯನ ಗಮನ ಸೆಳೆಯೋನ ಅಗತ್ಯ ಅಂತ ಇಜಿಂದ ಒಂಜಿ ತುರುಡು ಪಾತೆರನು ದಾನಿ ನಿಕಲಿಕ್ ಪನವು ಕಟ್ಟದ ಜರ ಸೊ ಅವ್ ಗಮನ ಸೆಳೆಯಿನ ಪಾಯಿಂಟ್ ಈ
ಬತ್ತನ ಅಂದ್ ಪನ್ಪಿನ ಒಂಜಿ ಕೇಳಿಕೊಂಡು ಅವ್ ಮಾತ್ರ ಅವು ಕನ್ಫರ್ಮ್ ಆಪುಜಿ ಈಗ ಹತ್ರ ಏನೇನು ಪ್ರಶ್ನೆ. ಥ್ಯಾಂಕ್ ಯು. ಗುಡ್ ಆಫ್ಟರ್ನೂನ್ ಸರ್. ಪಲ್ಲೆ ಸರ್ ಏನುಂಡು ಪಾತೆರ್ಲೆ ಸರ್ ಎನ್ನ ಪ್ರಕಾರ ಅದಕ್ಕೇಂದ ಕೇನುಂಡು ಪಲ್ಲೆ ಎನ್ನ ಪ್ರಕಾರ ಈ ಈಜನಗರದ ಕಾಲೋಡು ಇಂಕಲ್ನ ಆಡಳಿತ ಇಂಕಲ್ನ ಪರ್ಬೋಲು ಪೂರ ಸ್ಟೇಟ್ ಪರ್ಬೋಲ್ ಹಾಕೊಂಡು ಮಾನವಮಿ ಅದಕ್ಕೂ ದೀಪಾವಳಿ ಅದಕ್ಕೂ ಅಂತ. ಸೊ ಸ್ಟೇಟ್ ದ ಅಪಗದ ಕಾಲ ಆಡ್ಲ ಈ ಯುದ್ಧದ ಮಾತ ಬಲಸನಂಚಿನ ಈ ಪಿರಂಗಿಲು ಕದಿನಲು ಪೂರ ಇಂಟ್ರೊಡ್ಯೂಸ್ ಹಾಕೊಂಡು. ಸೊ ಅಪಗದ ಕಾಲ ಪರ್ಬೋಲೇನು ವೈಭವೀಕರಿಸಿನ ದೃಷ್ಟಿಡ್ ಈ ಬಂದುಕಾನ್ ಅಂಜನೆ ಕದಿನ ಪುಡ ಪುನ ತಂಡ ಬೆಡಿ ಪುಡ ಪುನ ಮಾತ ಬತ್ತುಪ್ಪು ದೈವಾರಾಧನೆಗೆ ಅದಕ್ಕೂ ದೀಪಾವಳಿಗೆ ಅದಕ್ಕೂ ಕೂರೇಕಲ ಅದಕ್ಕೂ ಹೆಂಗ್ ಕಾಣಿಸ್ತದೆ ದೇಪನ ಪುತ್ತರಿ ಬಾರ್ಬಾರ್ಡ್ ಒಂದು ಇಂಚಿನ ಪಿರಂಗಿನ ಪುಡಪ್ಪನ ಬಗ್ಗೆ ಬೊಕ್ಕ ಪಿರಂಗಿದ ಬದಲು ಕಾಸು ಜಾಸ್ತಿ ಹಾಪನ ಪಂಡದು ಬಂದುಕನ್ನ ಪುಡಪ್ಪರೆ ಆದೇಶ ಕೊರ್ಪುನ ಕೊಡಗುದ ರಾಜನ ನಿರೂಪಡುಂಡು ಐಕೋಸ್ಕರ ರಾಜರ್ನ ಕಾಲೇಟ ಬತ್ತುಪ್ಪು ಅಂತ ಪರ್ಬಲಿ ಎಡ್ಡು ಬಂದುಕನ್ನ ಪುಡಪ್ಪನ ಅಂತ ರಾಜಾಡಳಿತದ ವೈಭವದ ಸಂಕೇತ ಅದಪ್ಪು ಅಂತ ಬೊಕ್ಕ ಇತ್ತ ಪಟಕೆ ಅದಪ್ಪು ಅದು ಇತ್ತದ ಕಾಲ. ಓಕೆ ಥ್ಯಾಂಕ್ ಯು ಸರ್. ಬೇತೇರ್ನ ದಾಲ ಪ್ರಶ್ನೆ ಇತ್ತಂಡ ಕೇಳಲೆ ದಾಲ ಪ್ರಶ್ನೆಯಲ್ಲಿ ಇಜ್ಜಿ ಪಂಡದೆನ್ನುವ ಅಂಚಿನ ದುಂಬುಗು ಇನಿತ ಈ ಲೇಸದ ಗುರುಕಾರ್ಯ ವಹಿಸುತ್ತಾರೆ ಡಾಕ್ಟರ್ ಸೀಮಾ ಎಸ್ ಶೆಣೈ ಮೇರು SDM MBA ಕಾಲೇಜದ ಕುಡ್ಲ ನೆತ್ತ ನಿರ್ದೇಶಕರು ಇಮೇರು ಈ ಲೇಸದ ಬಗ್ಗೆ ಗುರುಕಾರ್ಮೆದ ಮದಿಪು ಕೊರಡು ಪಂಡದು ಭಿನ್ನೈತ ಮತ್ತೊಂದುಲ್ಲ. ಈ ಸುಂದರವಾದಂತಹ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುತ್ತಿರುವ ಎಲ್ಲ ಗಣ್ಯರಿಗೂ ನನ್ನ ನಮಸ್ಕಾರವನ್ನು ಹೇಳುತ್ತಾ, ನನಗೆ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲು ಅವಕಾಶ ಮಾಡಿಕೊಟ್ಟಂತ ಡಾಕ್ಟರ್ ಮಾಧವ್ ಅವರಿಗೆ ನನ್ನ ವಂದನೆಗಳನ್ನು ಅರ್ಪಿಸುತ್ತಾ ನಾನೊಂದೆರಡು ಮಾತುಗಳನ್ನು ಹೇಳಲಿಕ್ಕೆ ಬಯಸ್ತೇನೆ. ನನಗೆ ಸುಮಾರು 2-3 ವಾರಗಳಿಂದ ನಮ್ಮ ಪ್ರಸಾದ್ ಅಂಚನ್ ಅವರು ಕಾಲ್ ಮಾಡಿ ಇಂಥ ಒಂದು ಕಾರ್ಯಕ್ರಮ ಇದೆ ಮೇಡಮ್, ತಾವು ಭಾಗವಹಿಸ್ಬೇಕಂತ ಪಾಪ ವಿನಂತಿ ಮಾಡ್ತಾ ಇದ್ರು. ಆದ್ರೆ ಕಾರಣಾಂತರಗಳಿಂದ ನನಗೆ ಭಾಗವಹಿಸಲು ಆಗ್ಲಿಲ್ಲ. ಆದ್ರೆ ಇವತ್ತು ನನಗೆ ಬಹಳ ಸಂತೋಷ ಆಯ್ತು. ಯಾಕೆಂದ್ರೆ ಒಂದು ದೀಪಾವಳಿ ಅಂತ ಒಂದು ಸುಂದರ ಪರ್ವದ ಬಗ್ಗೆ ಇಂಥ ಗಣ್ಯ ವ್ಯಕ್ತಿಗಳಿಂದ ಬಹಳ ಸುಂದರವಾದ ಮಾತುಗಳನ್ನು ಕೇಳುವ ಅವಕಾಶ ನಂಗೆ ದೊರಕಿತ್ತು. ನಮ್ಮ ಮುಖ್ಯ ಅತಿಥಿ ಆದಂತ ಡಾಕ್ಟರ್ ಸುಲತಾ ಮೇಡಮ್ ಅವರು ದೀಪಾವಳಿ ಹಾಗೂ ಆಟಿ ಪರ್ವದ ನಿಜ ಅಂಶಗಳನ್ನು, ಅಂದ್ರೆ ನಾವು ಯಾವ ಅಂಶಗಳನ್ನು ಮನಸ್ಸಲ್ಲಿ ಇಟ್ಟುಕೊಳ್ಳದೆ ಆ ಹಬ್ಬದ ಸಂಭ್ರಮದಲ್ಲಿ ತೊಡಗಿಸಿಕೊಳ್ತೇವೋ ಅಂತ ಒಂದು ಮೋಸ್ಟ್ ಇಂಪಾರ್ಟೆಂಟ್ ಅಂಶಗಳನ್ನು ನಮ್ಮ ಗಮನಕ್ಕೆ ತಂದಿದ್ದಾರೆ. ಅವರು ಹೇಗೆ ನಾವು ಆ ಹಬ್ಬದ ಎಸೆನ್ಸ್ ಅನ್ನು ಎಂಜಾಯ್ ಮಾಡಬೇಕು, ಅದರ ನಿಜ ಅರ್ಥ ಏನಂತ ನಮ್ಗೆ ಬಹಳ ಒಂದು ಸುಂದರ ಹಾಗೂ ಸರಳ ರೀತಿಯಲ್ಲಿ ಇವತ್ತು ಮನವರಿಕೆ ಮಾಡಿದ್ದಾರೆ. ಇದಕ್ಕೆ ಅವರಿಗೆ ನಾನು ತುಂಬಾ ಪ್ರಶಂಸೆ ಹೇಳ್ಬೇಕಂತ ಅನಿಸ್ತೇನೆ. ಮೇಡಮ್, ನನ್ಗೆ ನಿಮ್ಮನ್ನು ಕೇಳುವಾಗ ಅನಿಸಿತು, ನಮ್ಮ ಸ್ಟೂಡೆಂಟ್ಸ್ ಅನ್ನು ಈ ಒಂದು ಕಾರ್ಯಕ್ರಮದಲ್ಲಿ ಇನ್ವಾಲ್ವ್ ಮಾಡಿದ್ರೆ ಬಹುಶಃ ನಮ್ಮ ಯುವ ಪೀಳಿಗೆಗೆ ನಮ್ಮ ಈ ಎಲ್ಲಾ ಸಂಭ್ರಮಗಳ ಬಗ್ಗೆ ಅತ್ಯಂತ ಒಳ್ಳೆಯ ಮಾಹಿತಿ ದೊರಕುತ್ತದೆ. ಮಾತ್ರವಲ್ಲ, ನಮ್ಮ ಕಲ್ಚರ್ ಒಂದು ಹಾಗೆ ಮುಂದುವರಿಸ್ತದೆ. ಹಾಗಾಗಿ ನನ್ನ ಮನಸ್ಸಲ್ಲಿ ಅರಿಸುವುದೇನೆಂದ್ರೆ, ಈ ಒಂದು ಕಾರ್ಯಕ್ರಮದಲ್ಲಿ ಮುಂದಿನ ದಿನಗಳಲ್ಲಿ ನಾವು ನಮ್ಮ ಯುವ ಪೀಳಿಗೆಯನ್ನು ಇನ್ನಷ್ಟು ಭಾಗವಹಿಸಲು ಸ್ವಲ್ಪ ಅವಕಾಶ ನೀಡಿದ್ರೆ ಅವರಿಗೂ ನಮ್ಮ ಸಂಸ್ಕೃತಿಯ ಬಗ್ಗೆ ಅರಿವನ್ನು ಮೂಡಿಸುವುದರಲ್ಲಿ ನಾವು ಸಕ್ಸಸ್ಫುಲ್ ಆಗ್ತೇವೆ. ಹಾಗೂ ನಮ್ಮ ಅರುಣ್ ಶೇಟ್ ಅವರು GSB ಕಮ್ಯುನಿಟಿಯಿಂದ ಬರುವವರು, ನನ್ನದೇ ಕಮ್ಯುನಿಟಿ. ಅವರು ಅವರ ದೀಪಾವಳಿಯ ನೆನಪುಗಳನ್ನು ಹಂಚುವಾಗ ನನಗೂ ನಮ್ಮ ಕ್ರಮಗಳ ಒಂದು ಪುನಃ ರೀಕ್ಯಾಪ್ ಆಯ್ತು. ಮತ್ತೆ ಒಂದು ವಾರದಲ್ಲಿ ಬರುವಂತಹ ಹಬ್ಬದ ವಿಷಯದಲ್ಲಿ ಇನ್ನಷ್ಟು ಉಲ್ಲಾಸ ಮೂಡಿತು. ಐ ಆಮ್ ವೆರಿ ಶ್ಯೂರ್ ಇವತ್ತು ಭಾಗವಹಿಸಿದಂತ ಎಲ್ಲರಿಗೂ ಈ ವರ್ಷದ ದೀಪಾವಳಿ ಇನ್ನಷ್ಟು ಸಂಭ್ರಮದಲ್ಲಿ ಆಚರಿಸುವಂತೆ ಒಂದು ಉತ್ಸಾಹ ಈಗಲೇ ಮೂಡಿದೆ ಅಂತ. ಹಾಗೆ ದಾಮೋದರ್ ಸರ್ ಅವರು ತಮ್ಮ ಬಾಲ್ಯದ ಸಿಹಿ ನೆನಪುಗಳನ್ನು ನಮ್ಮಲ್ಲಿ ಹಂಚಿ, ಅದಲ್ಲದೆ ಪಟಾಕಿ ಯಾಕೆ
ಹೇಗೆ ಬಂತು ದೀಪಾವಳಿ ಆಚರಣೆಯಲ್ಲಿ ಅಂತ ಒಂದು ಸುಂದರ ರೀತಿಯಲ್ಲಿ ನಮ್ಮ ಲೋಕಲ್ ಕಲ್ಚರ್ ಅಲ್ಲಿ ಪಟಾಕಿ ಹೇಗೆ ನಾವು ಬಳಸಲಿಕ್ಕೆ ಪ್ರಾರಂಭ ಮಾಡಿದೆವು ಅದನ್ನು ಅವರು ವಿವರಿಸುವಾಗ ನನ್ಗೆ ಐ ಕುಡ್ ವಿಜುವಲೈಸ್ ಹೇಗೆ ಮಕ್ಕಳು ಅದನ್ನು ತುಂಬಿಸಿ ಆ ಪಟಾಕಿ ಹೊಡೆದು ಆ ಪಟಾಕಿಯ ಶಬ್ದ ಬರುವಾಗ ಅದರಿಂದ ಆಗುವ ಉಲ್ಲಾಸ, ಸಂತೋಷ, ಅದರಿಂದ ಬರುವ ಒಂದು ಪಾಸಿಟಿವಿಟಿ, ಮನೆಯಲ್ಲಿ ಬರುವಂತಹ ಒಂದು ಉಲ್ಲಾಸ ಹಾಗೂ ಈ ಒಂದು ಹಬ್ಬದಿಂದ ನಮ್ಮ ಮನದಲ್ಲಿ, ನಮ್ಮ ಮನೆಯಲ್ಲಿ ಯಾವ ರೀತಿಯ ಚೇಂಜಸ್ ಅನ್ನು ನಾವು ಮಾಡಬೇಕು ಅಂತ ಸುಲತಾ ಮೇಡಮ್ ಅವರು ಬಹಳ ಉತ್ತಮ ರೀತಿಯಲ್ಲಿ ಹೇಳಿಕೊಟ್ಟಿದ್ದಾರೆ. ನನ್ಗೆ ಇಂತಹ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲು ಅವಕಾಶ ನೀಡಿದಂತ ಡಾಕ್ಟರ್ ಮಾಧವ್ ಅವರಿಗೆ ನಾನು ತುಂಬು ಹೃದಯದ ಧನ್ಯವಾದವನ್ನು ಹೇಳ್ತೇನೆ. ಹಾಗೂ ಇನ್ನು ಮುಂದಕ್ಕೂ ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲು ನಾನು ಇಚ್ಛೆ ಪಡ್ತೇನೆ. ಯಾಕಂದ್ರೆ ಬಹಳಷ್ಟು ಮಾಹಿತಿ ಈ ಕಾರ್ಯಕ್ರಮದಿಂದ ದೊರಕಿದೆ. ಮತ್ತೆ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ ಎಲ್ಲರೂ ತುಂಬಾ ಉತ್ಸಾಹದಿಂದ, ತುಂಬಾ ಒಂದು ಆಸಕ್ತಿಯಿಂದ ಭಾಗವಹಿಸಿದ್ದಾರೆ ಅಂತ ನನ್ಗೆ ನೋಡಿಯೇ ಬಹಳ ಸಂತೋಷ ಆಯ್ತು. ಹಾಗಾಗಿ ನಾನು ನನ್ನ ಈ 2 ಮಾತುಗಳನ್ನು ಮುಗಿಸುತ್ತಾ ಎಲ್ಲರಿಗೂ ದೀಪಾವಳಿ ಹಬ್ಬದ ಶುಭಾಶಯಗಳನ್ನು ಮುಂಚಿತವಾಗಿಯೇ I would like to convey my hearty Deepavali wishes to all of us. Let us all make this Deepavali more meaningful with the inputs that we have received from our honorable guest. Thanks to all of you. ಗುರುಕಾರ್ಮೆದ ಮದಿಪುಕೊರ್ನ ಡಾಕ್ಟರ್ ಸೀಮಾ ಯಶಣ್ಣ ಮೇಡಮ್ ಇರೆಗ್ ಉಡಲ್ ದಿಂಜಿ ಸೋಲ್ಮೇಲು ಒಂದ್ ನಿಮಿಷ ಮೇಡಮ್ ಒಂದೇ ಒಂದ್ ಸೆಕೆಂಡು, ನಾನು ಒಂದ್ ವಿಷಯ ಮರ್ತೆ. ನನಗೆ ನನ್ನ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವುದಕ್ಕೆ ನನ್ಗೆ ಅವಕಾಶ ಮಾಡಿಕೊಟ್ಟಂತ ಡಾಕ್ಟರ್ ಮಾಧವ್ ಅವರಿಗೆ ಹಾಗೂ ನನ್ನನ್ನ ಬಹಳ ದಿನಗಳಿಂದ ಒತ್ತಾಯ ಮಾಡ್ತಾ ಇದ್ದಂತ ಪ್ರಸಾದ್ ಅವರಿಗೆ ಹಾಗೂ ನನ್ನ ಪ್ರೀತಿಯ ಶಿಷ್ಯೆ ಪ್ರಶಾಂತಿ ಅವರಿಗೆ ನಾನು ಆಭಾರಿಯಾಗಿದ್ದೇನೆ. ಸೋಲ್ಮೇಲು ಮೇಡಮ್ ಅಂಚನೆ ಲೇಸ್ದ ಅಕ್ಕೀರಿಡು ಬಿನ್ನೆರೆಗೂ ಸೊಲ್ಮೆ ಸಂದಾಯಿತ ಮಲ್ಪನಂಚಿತ್ನ ಪೊರ್ತು ಈ ಲೇಸ್ದ ಗುರುಕಾರ್ಮೆ ವಹಿಸೊಂದಿನಾರೆ ಡಾಕ್ಟರ್ ಸೀಮಾ ಯಶಣ್ಣೈ ಮೇರೆಗೂ ಆಯೋಜಕ ಸಂಸ್ಥೆನ ಪರವಾದ ಉಡಲ್ ದಿಂದಿ ಸೊಲ್ಮೇಲು ಅಂಚನೆ ಗೇನದ ಪೊಲಬು ಕೊರ್ನಾರು ಡಾಕ್ಟರ್ ಸುಲತಾ ಮೇಡಮ್ ಕನ್ನಡ ಉಪನ್ಯಾಸಕರು ಆಳ್ವಾಸ್ ಪದವಿ ಪೂರ್ವ ಕಾಲೇಜ್ ಬೇದ್ರ ಮೇರೆಗ್ಲ ಆಯೋಜಕ ಸಂಸ್ಥೆನ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದುಲ್ಲೆ ನನ್ನ ಮೊನ್ನೆ ಬಿನ್ನೆರಾದ ಅರುಣ್ ಜಿ ಶೇಟ್ ಮೇರೆಲ್ಲ ಈ ಲೇಸ್ದ ಪಾಲ್ಪಡೆಯಂದಿರು ಮೇರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇಲು ಮಾನದಿಗೆದ ಬಿನ್ನೆರಾದ ಎಸ್ ದಾಮೋದರ ಪಾಟಾಳಿ ಈ ಲೇಸ್ದ ಪಾಲ್ಪಡೆಯಂದಿರು ಮೇರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇಲು ನನ್ನ ಕುಡ್ಲ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ನೆತ್ತ ಪ್ರಾಂಶುಪಾಲರ ಡಾಕ್ಟರ್ ಲಕ್ಷ್ಮೀ ದೇವಿಯಲ್ ಅಂಚನೆ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ ಎಂಕೆ ಈ ಲೇಸ್ದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಪ್ರಸಾದ್ ಅಂಚನೆ ಮೂಲ ಪಾಲ್ಪಡೆಯಿನಂಚಿತ್ನ ಪೂರ ತುಳು ಬಂದುಲೇನು ಕೊಡೋರ ಉಡಲ್ ದಿಂಜಿ ಸೊಲ್ಮೇಲೆ ಸಂದಾಯಿತ ಮಾಡ್ತಂದುಲ್ಲೆ ಇನ್ನಿತ ಈ ಕಾರ್ಯಕ್ರಮನ ಲೇಸ್ನ ಮುಗಿತಲ ಮಲ್ಪುಗ ಬರ್ಪು ಶನಿವಾರ ಕೊಡೋರ ಒಂದೇ ವೇದಿಕೆಯ ಭೇಟಿಯಾಗ ಪಂಡದು ಸೊಲ್ಮೇಲೆ ಮತ್ತೆ ಪೊರ್ಲುಡು ನಿರೂಪಣೆ ಮಲ್ಪಿನ ಶುಭಾಶಯ ಹಿರೇಗ್ಲ ಸೊಲ್ಮೇಲೆ. ಥ್ಯಾಂಕ್ ಯು.